ರಾಜ್ಯೊಡೆ ರಾಜ್ಯಭಾರವಾದ ಮೆರೆಯೊಂದು ಬತ್ತಿನಂಚಿತ್ತನ ಪೆರಿಂಜಮಾರ ಕೊಡಮಂದಾಯನ ದೈವದ ಚಾಕ್ರಿಮಾನಿರಾದ ಸೊನ್ಪತ್ತ 5 ವರ್ಷದ ಹಿರಿಯಾರು ವೀರಪ್ಪ ಮಡಿವಾಳರು ಬಳ್ಳಂಗೇರಿ. ಈ ಮಡಿವಾಳ ಸಮುದಾಯಕ್ಕೆ ಒಂಜಿ ದೇವೆರ್ನ ದೈವಲ್ನ ಅನುಗ್ರಹ ಪಂಡ ಒಂಜಿ ಜೀಟಿಗೆ ಬತ್ತು ನಾವು ಆ ಒಂಜಿ ಚಾಕ್ರಿ ಈರ್ ಏತು ವರ್ಷೋಡು ಶುರು ಮಲ್ತಾರೆ. 14 ವರ್ಷ ಅನಗದ ಮಾಡಿದೆ. ಕಟ್ಟುನ ಮಾಣಿ ಪೊಸತ್ತ ಅಂಡಲ ಆ ಮಾಣಿನ ನಡಪಾವನ ಶಕ್ತಿ ಜೀಟಿಗೆ ದರೆ ಗುಂಡು ಒಂದು ನಮ್ಮ ಒಂಜಿ ತುಳುನಾಡದ ಕಟ್ಟು ಅತೆ. ಆ ದೈವದ ಅನುಗ್ರಹ. ಈ ಜೀಟಿಗೆ ಪತ್ತು ನೆಟ್ಲ ನಲ್ಕೆ ದಾಖಲೆಗೆ ಪತ್ತು ರತ್ನ ಪರವೇರೆ ಪತ್ತು ನಕುಲು ಬೊಕ್ಕ ಪಂಬದರೆಗೆ ಪತ್ತು ನಕುಲು ಒಂದುಂಡು ಆ ವ್ಯತ್ಯಾಸ ದಾದ ಅಂದ್. ಅವು ದುಮ್ಮುಡು ಮಂತಂಚ ಒಂದು ಪೋತುನಗೆ. ತುಳುನಾಡದ ಒಂಜಿ ದಾರೆಯರ ಅವನ ಕ್ರಮ ಇತ್ತನು ದುಂಬು ಆ ಒಂಜಿ ಅಧಿಕಾರ ಇತ್ತಿನಿ ಮಡಿವಾಳ ಸಮುದಾಯದ ಅಕ್ಲೆಗ್. ಇನಿಕೋಡೆ ಅವು ಬಾರಿ ಕಮ್ಮಿ ಆತಂಡು ಆಡಂಬರದ ಅಂತಿನ ಅಂಚಿತ್ತಿನ ದೈವಾರಾಧನೆ ಆನಿತ್ತಿನಿ ಇನಿತ್ತ ದೈವಾರಾಧನೆಗೆ ತೂಂಡ. ದುಮ್ಮುದೇಕಲ ಇತ್ತಿದಕ್ಕೆ ದಿಂಜ ವ್ಯತ್ಯಾಸ ಉಂಟು. ಕೊಡಿಯಡಿಗೆ ಬಾರಿ ಪ್ರಾಶಸ್ತ್ಯ ಉಂಡು ಮಾತೆರ್ಲ ಕೊಡಿಯಡಿಕ್ ಒಂಜಿ ಕಾಲೋಡು ಪೊಗ್ಗೆರೆಜ್ಜಾನ್. ಇಜ್ಜಿ. ಆ ಕೊಡಿಯಡಿತ್ತ ಕ್ರಮ ಎಂಚ? ಕೊಡಿಯಡಿತ ಕ್ರಮ ಬೇಲದ ಕ್ರಮ ಅಂದ್ರೆ ಪೊಂಜನಕಲು ಸ್ವರ್ಣದ ಉಲೈ ಬರ್ತನೆ ಕರಿಯಾಣಿ ಮುಂಕುಚಿ ದುಮ್ಮುದಾರ ಪನ್ಪಣ ಎಂದಾನು. ಕರಿಯಾಣಿ ಮುಂಕುಚಿ ಪಾಡ್ದು ತಪ್ಪು ಕಾಣಿಕೆ ಮಾಡೋದಲ್ಪ ಪಾಡೋಡು. ಈ ದೈವಾರಾಧನೆ ಪನ್ಪಿನ ತುಳುನಾಡದ ದೈವಾರಾಧನೆ ನಮ್ಮ ಮಾತೆರ್ನಲ ನಂಬಿಕೆ ಸಾದಿ ತತ್ತನ ಇರೆಗದಾಲ ಅನಿಸ ಉಂಡ. ಇತ್ತೆ ಮಾತ ವ್ಯತ್ಯಾಸ ಮಾತ ಉಂಡು. ಪೂರ ನಂಕೈನಿ ಅನ್ಸ ತಿಂಚ ಹೆಚ್ಚ ಪಣದಲ್ಲ ಇಜ್ಜಿ. ಆಕಳಿಗೆ ದೈವನೇ ಬುದ್ಧಿ ಏನ ಕೊರ್ದು ಬುದ್ಧಿ ಕೊರಡು. ಸರಿಯ ಒಂದು ಓಡದು. ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧುಲೆಗ್ಲ ಸೋಲೈತದ ಸೊಲ್ಮೆ ಸಂದಾದೆ ಮದಿಪು ದೈವಾರಾಧನೆದ ಪಾತೆರೆ ಕತೆತ್ತ ಈ ಕಟ್ಟೆಗೆ ನಿಕ್ಲೇನ ಮಾತೆರೆಲ್ಲ ಮೋಕೆಡ್ ಎದುಕೊನೊಂದುಲ್ಲ. ಪ್ರತಿ ಎಗ್ಗೆಡ್ಲ ಈ ಪದ್ನಾಜಿ ಕಟ್ಲದ ಕರಿಪುದ ಒಟ್ಟುಗು ಪದ್ನಾಜಿ ವರ್ಗದಕ್ಲೇನ ಕುಲ್ಲಾದು ಅಕಲ್ನ ಅನುಭವಲೇನ ಪಟ್ಟು ನಂಚಿತ್ತಿನ ಕಾರ್ಯಕ್ರಮನೆ ಮದಿಪು. ಇನಿತ ಪಾತೆರ ಕತೆತ್ತ ಜಿಡ್ಡೆಡು ಕುಲ್ದೇರಿ ಅಳದಂಗಡಿದ ಅಜಿಲ ಸೀಮೆದ ಅರುವದ ಅರಸುಲ್ನ ಪಟ್ಟಿನ ಪಡೆದು ರಾಜ್ಯೊಡೆ ರಾಜ್ಯಭಾರವಾದ ಮೆರೆಯೊಂದು ಬತ್ತಿನಂಚಿತ್ತಿನ ಪೆರಿಂಜಮಾರ ಕೊಡಮಂದಾಯನ ದೈವದ ಚಾಕ್ರಿಮಾನಿರಾದ ಸುದೀರ್ಘವಾಯಿನಂಚಿತ್ತಿನ ಬದುಕಿಡು ದೈವದ ಚಾಕ್ರಿನ ಮಲ್ತಿನಾರು ಪ್ರಸ್ತುತ ಸೊನ್ಪತ್ತ 5 ವರ್ಷದ ಹಿರಿಯಾರು ವೀರಪ್ಪ ಮಡಿವಾಳರು ಬಳ್ಳಂಗೇರಿ ಹೊಸಂಗಡಿ ಗ್ರಾಮದ ಬಳ್ಳಂಗೇರಿ ನಮವುಲ್ಲ. ಇನಿ ಸೊನ್ಪತ್ತೈನು ವರ್ಷ ಪ್ರಾಯಕಡು ಇನಿತಾತದ ನೋಟು ಅರ್ನ ಅನುಭವಲೇನೆ ಮದಿಪುದ ಕಟ್ಟೆಡು ಕೊಲ್ಲುದು ಪಾತರ ಕತೆ ಮಲ್ಪನಂಚಿತ್ತನ ಪೊರ್ತು ವೀರಪ್ಪಜ್ಜರೆಗೆ ಬಾರಿ ಮೋಕೆಡೆ ಎದುಕೊನೊಂದುಲ್ಲ. ತುಳುನಾಡೊರ್ಮೆ ಮೆನ್ಕೊಂದಿಪ್ಪುನಂಚಿತ್ತನ ಆರಾಧನೆ ಪರಂಪರೆ ಅವು ದೈವಾರಾಧನೆ, ದೇವತಾ ಆರಾಧನೆ, ಸಿರಿಕಲ್ನ ಆರಾಧನೆ, ಐತ ಒಟ್ಟುಗು ಪೂರ್ವ ಹಿರಿಯಾಕಲ್ನ ಆರಾಧನೆ. ಈ ಆರಾಧನೆದ ಮಾತ ಕಟ್ಲೆಡ್ಲ ಪದ್ನಾಜಿ ವರ್ಗ ಅಂದ್ ನಮಕ್ ತೋಜಿದ್ದು ಬರ್ಪುಂಡು. ಪದ್ನಾಜಿ ವರ್ಗ ಒಂದೊಂಜಿ ಆಚರಣೆಗೆ ಬೋಡಾದ ಆಯನಂಚಿತ್ತನ ವರ್ಗಲು ಅಂಚಾದ ಪದ್ನಾಜಿ ವರ್ಗೊಡ್ಲ ಅತಿ ಅವಶ್ಯಕವಾದ ಇತ್ತಿನಂಚಿತ್ತನ ವರ್ಗವು ಒಂದು ಕೆಂಡ ಅವು ದಲ್ಯಂದ ಮಾಣಿಲು. ದಲ್ಯಂದ ಮಾಣಿಲು ಒಂದು ಪಂಡ ತುಳುನಾಡಿದ ಮೂಲ ಪುರೋಹಿತರು ಎಂದು ತುಳುನಾಡದ ಮೂಲ ಪುರೋಹಿತರು ಏರು ಎಂದು ಕೆಂಡ ಅವು ಮಡಿವಾಳ ಸಮುದಾಯ. ಅಂಚಿತ್ತಿನ ಮಮಲ್ಲ ಕಜ್ಜೋನು ಬೆಂದೊಂದಿಪ್ಪುನಂಚಿತ್ತಿನ ಈ ತುಳುನಾಡಿದ ಪ್ರತಿ ಕಾರ್ಯಡ್ಲ ದಲ್ಯನ ಪಾಡ್ದು ಶುದ್ಧ ಮಲ್ಪುನಕ್ಲೇರು ಎಂದು ಕೆಂಡ ಅವು ಮಡಿವಾಳೇರು. ಆ ಒಂಜಿ ದೈವಾರಾಧನಾ ಕ್ಷೇತ್ರುಡು ಇನಿ ಕತ್ತಲೆನು ಮಾಜಾದ ಬೊಲ್ಪುನು ಕೊರ್ಪಿನಂಚಿತ್ತಿನ ತುಡರು ಪಂಡ ಅವು ಜೀಟಿಗೆ. ಅಂಚಿತ್ತಿನ ಜೀಟಿಗೆಗೆ ಕೈಯೇರನಂಚಿತ್ತಿನ ಒಂಜಿ ಸಮುದಾಯ ಮಡಿವಾಳ ಸಮುದಾಯ. ಅಂಚಾದ ಆ ಮಡಿವಾಳ ಸಮುದಾಯದ ಬಗ್ಗೆ ಇನಿ ಈ ಮದಿಪುದ ಪಾತೆರ ಕತೆಟ್ಟು ನಮ್ಮ ಇನಿ ಒಂಜಾತು ಪೊಲಬುಲಿನ ನಿಖಿಲ ತುಂಬದೆ ಕಿಡಿದು ಒಂದುಲ್ಲ. ಇತ್ತ ಈ ತುಳುನಾಡು ಮಡಿವಾಳ ಸಮುದಾಯ ಬಾರಿಯಾತ್ ಮಾತ ಸಮುದಾಯದ ಕ್ಲೆಕ್ಲ ಬೋಡಾಯಿನಂಚಿತ್ತನ ಸಮುದಾಯ. ಅಂಚಾದ ಈ ಮಡಿವಾಳ ಸಮುದಾಯಗ್ ಒಂಜಿ ದೇವೆರ್ನ ದೈವಲ್ನ ಅನುಗ್ರಹ ಪಂಡ ಒಂಜಿ ಜೀಟಿಗೆ ಬತ್ತು ನಾವು ಅವು ಒಂಜಿ ಚಾಕ್ರಿ. ಆ ಒಂಜಿ ಚಾಕ್ರಿ ಈರ್ ಏತು ವರ್ಷೋಡು ಶುರು ಮಲ್ತಾರೆ? 14 ವರ್ಷ ಅನಗದ ಮಾಡಿದೆ. ಇರೆಗ್ 14 ವರ್ಷ ಪ್ರಾಯಪ್ಪುನಗ ಒಲ್ಪ ಒಲ್ಪ ಶುರು ಮಲ್ತೀನಿ? ಪಡ್ಡಾರಿ ಭಟ್ಟರು. ಪಡ್ಯಾರ ಬೆಟ್ಟದ ರಾಜ್ಯ ಕೊಡಮಂದಾಯನ ಒಂಜಿ ಚಾಕ್ರಿ ಮಲ್ಪನಂಚಿತ್ತಿನ ಮೋಕೆದ ಬಂದುಲೆ ಇನಿ ರಾಜ್ಯೋಗಿ ರಾಜ್ಯಭಾರ ಆದ ಮೆರೊಂದು ಬರ್ಪಿನಂಚುತ್ತಿನ ರಾಜ್ಯ ಕೊಡಮಂದಾಯೆ ಅವು ಮೂಲದ ಮಣ್ಣು ಪಡ್ಯಾರ ಬೆಟ್ಟದ ಮೂಲದ ಮಣ್ಣು ಚಾಕ್ರಿ ಮಲ್ಪುನಂಚಿತ್ತನ ಒಂಜಿ ಪುಣ್ಯಾತ್ಮೇರಿ ಇನಿ ನಮ್ಮೊಟ್ಟುಗುಲ್ಲ. ಇರು 14 ವರ್ಷೋಡು ಆ ಒಂಜಿ ಜೀಟಿಗೆ ಪತ್ತೊಡು ಉಂದಾಂಡ ಆ ಒಂಜಿ ಸೇವೆ ಮಲ್ಪೊಡು ಉಂದಾಂಡ ಇರೆಗ್ ಗುರು ಏರು? ಗುರು ನರೇಂದ್ರ ಅಮ್ಮೇರು. ಇರ್ನ ಅಮ್ಮೇರೆ. ಆರು ದುಂಬು ಆ ಚಾಕ್ರಿ ಮಲ್ತೊಂದಿತ್ತೇರು ಅವೆರ್ದು ಬೊಕ್ಕ ಆರು ತತ್ತಿನ ಹಿಡ್ದು ಬೊಕ್ಕ ಈರು ಮಲ್ತೊಂದು ಬತ್ತಾರೆ. ಅಲೆ ಮಲ್ತೊಂದು ಬತ್ತಿ ಪಲ್ಲ ಹಿಡ್ಬೊಕ್ಕ ಏನ್ ಮಲ್ತ. ಪಲಯಾಯಿನ ಹಿಡ್ದೊಕ್ಕ ಈರು ಮಲ್ತೊಂದು ಬತ್ತಾರೆ. ಮುಲ್ಪದ ಕಟ್ಲೆ ಅಂದ್ ಪಂಡ ಅಂಚ ಆ ಒಂಜಿ ದೈವದ ಚಾಕ್ರಿ ಮಲ್ಪುಡನ್ನ ಮಾತೆರೆಗ್ಲ ಆಪುಜಿ. ಐಕೊಂಜಿ ಪಟ್ಟಿ ಕೊರ್ಪುನ ಕ್ರಮ ಅಂದುಂಡು, ಅರಸು ಪಟ್ಟಿ ಇಂದು. ಈ ಬಾಗೋಡು ಬಣ್ಣಗ ಅಳದಂಗಡಿದ ಈ ಸೀಮೆಡ್ ಅರುವ ಸೀಮೆಡ್ ಪಟ್ಟಿ ಕೊರ್ಪಿನ ಕ್ರಮ. ಆ ಪಟ್ಟಿ ಆ ಕಾಲುಡು ಎಂಚ ವಾ ಕ್ರಮ ಇತ್ತಂಡು? ಅವು ಅಲ್ಪ ಬರ್ರ ಬನ್ನಿ ಏನಾದ್ರು ಪೋಯೆ ಅರ್ಧ ಕೇಂದೆ ಬೇಲೆ ಮಲ್ಪಾರು ಬಾರಿ ಬಂಗ ಉಂಡು ತಂದ್ಕೊಂಡ ಪಟ್ಟಿ ಅವಡು ಕೇಂದೆ ಆ ಒಂದು ಬಂದೇರಿ ಇಲ್ಲಿ ಕೊರ್ತುಲಿ ಕೊರ್ರ ಒಂದು 2 ಜನಕ್ಕೆಲ್ಲ ಗೊತ್ತಾವಡು, 2 ಜನ ಒಳ್ಳೆ ತಂದು ಬರಡು ಅಂದೆ ಕೇಪ ಬರಡು ಇಂಚೆ ನಾನು ಬಲ್ಲ 2 ಜನ ಒಳ್ಳೆ ತಗೋಬೋದು ಅದನ್ನ ಪಟ್ಟಿಗೆ ತಂದು. ಆಯ್ತಾ ಪಟ್ಟಿ ದೆತ್ತೊನ್ನ ಕ್ರಮ ಎಂಚ? ಅರಸುಲೆಗದಲ್ಲ ಸಂದಾಯ ಮಲ್ಪೆರುಂಡ ಅಂದೆ ಅರೆಗೆ ದಾದ ಮತ ಸಂದಾಯ ಮಲ್ಪೆರುಂಡು? ಫಲವಸ್ತು ಬಚ್ಚಿರೆ ಬಜ್ಜಿ ಮತ್ತೆ ದೀದಿ ದುಡ್ಡು ಅಂತ ದೀದಿ ಸಂದಾಯ ಮಲ್ಪಾರೆ. ಅಪಗ ಈ ಪಟ್ಟಿ ದೆತ್ತೊನ್ನ ಚಿತ್ತನ ಪೊರ್ತುಡು ಅವು ಅರಮನೆಟ್ಟು ದೆತ್ತೊನ್ನ ಅರ್ನ ಬೂಡುಡು ಅರಸೇರ್ನ ಓಲ್ ದೆತ್ತೊನ್ನಿ ಪಟ್ಟಿ ಅರವಡಿ ಅರವಡೆ ಅರುವ ಚಾವಡಿಡು. ಅಪಗ ಈ ನಂಕ್ ಸಂಬಂಧ ಪಟ್ಟಿ ನಂಚಿತ್ತನ ಗುತ್ತುದಕುಲು ಎರ್ಲ ಬೋಡ ಅಲ್ಪ ಅಂದ್ರೆ 2 ಜನ ಒಳ್ಳೆ ತಂದು ಬಲ್ಲ ಅಂತೇಳಿ 2 ಜನ ಒಳ್ಳೆ ತಗೋತೆ. ಅವ್ರು 2 ಜನ ಏರು ಒಂಜಿ ಮದ ಕೂಡ ಹರಿಬಟ್ರಿ ಬೊಕ್ಕ ಜಾತ್ರೆ ವರಿ ಸಿದ್ದು ಮಡ್ಡೇಲಿ ಗುಂಡಿಗೆ. ಅಂಚ ಅದು ಇರುವೇರ್ನ ಉಪಸ್ಥಿತಿ ಇಟ್ಟು ಆನಿದ ದಿನ ಒಂಜಿ ಆ ಒಂಜಿ ದೈವದ ಚಾಕ್ರಿ ಮಲ್ಪುನ ಅಂಚಿನ ಒಂಜಿ ಪಟ್ಟಿ ಬತ್ತಿ. ನಮಗೆಲ್ಲ ಎಲ್ಲ ಬೋತು. ಇತ್ತೆ 14 ವರ್ಷ ಅಂದ್ ಪಂಡ ಇತ್ತೆ 95 ವರ್ಷ ಪ್ರಾಯ. ಈ ರೀತೆ ಇರೆಗ್ ತೀರಂದೆ ಪೋಯಿ ನೆರ್ದು ಬೊಕ್ಕ ಇರ್ನ ಮಗೆ ಐನ್ ಮುಂದುವರಿಸ ಒಂದುಲ್ಲ. ಏತ್ ವರ್ಷ ಅಂಡ್ ಇತ್ತೆ ಈ ದೈವದ ಚಾಕ್ರಿಡ್ ಇರೆಗ್ ಮಲ್ಪೆರ ತೀರಂದೆ? 4-5 ವರ್ಷ ಅಂಡ್. 4-5 ವರ್ಷ ಅಂಡ್. ಸುದೀರ್ಘವಾಯಿನಂಚಿತ್ತನ ಆತು ವರ್ಷಡು ಆ ಒಂಜಿ ಸೇವೆಯನ್ನು ಮಲ್ತೊಂದು ಬತ್ತಾರೆ. ಇತ್ತೆ ಈ ಪಡ್ಯಾರ ಬೆಟ್ಟದ ಒಂಜಿ ಆ ಸಾನ್ನಿಧ್ಯದ ಕಲೆಕಾರ್ನಿಕ ಅವು ಮಾತೆರ್ಲ ಕೊಂಡಾಡು ನಂಚಿತ್ತನ. ಬಹುಶಃ ಬಾಕಿದಾಕುಲು ದೂರಡು ತುಯ್ಯರಂದಾಂಡ ಈರ್ ಬಾರಿ ಆತು ಕೈತಾಳ್ಡು ತುಯ್ನಾರು, ಆ ದೈವನು ಬಾರಿ ಆತು ಮೋಕೆ ಮಲ್ತಿನಾರು, ಒಂಜಾತು ವರ್ಷ ಸೇವೆ ಮಲ್ತಿನಾರು. ಅಂಚ ಅದ ಆ ಪಡ್ಯಾರ ಬೆಟ್ಟದ ಮಣ್ಣ ಶಕ್ತಿದ ಬಗ್ಗೆ ಎಂಚ ದಾದ ಪನೊಲಿರೆ? ಚಾಕರಿ ಮಲ್ತೊಂದುಲ್ಲೆ. ಆ ಕ್ಷೇತ್ರ ಎಂಚ ಬೆಳಗುಂಡು? ಕ್ಷೇತ್ರ ಬಾರಿ ಎಡ್ಡೆ ಒಂದು ಬೋಡು. ಆ ಕಾಲ ಈರ್ ಪತ್ತು ನಂಚಿತ್ತನ ಕಾಲಾಗಲ ಇನಿ ಇಪ್ಪು ನಂಚಿತ್ತನ ಕಾಲಾಗಲ ದಾದ ವ್ಯತ್ಯಾಸಲುಲ್ಲ? ಇತ್ತ ದಿಂಜ ವ್ಯತ್ಯಾಸ ಉಂಡು. ಇತ್ತದಾರನ ಅಜ್ಜಿಯರ್ನ ಆಡಳಿತ ಬೊಕ್ಕ ಅಂಬೇರೆ ಬೊಕ್ಕ ಬಾರಿ ಎಡ್ಡೆ ಒಂದು ಬೋಡು. ಬಾರಿ ಬೆಳಗುಂಡು ಕ್ಷೇತ್ರ. ಬಾರಿ ಬೆಳಗುಂಡು. ಹ್ಮ್ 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 ಆಯ್ತಾ ಕಟ್ಲೇಲು ಮಾತ ಎಂಚ ಇತ್ತ ದೈವದ ಕಟ್ಲೆ ಇತ್ತ ಜೀಟಿಗೆ ಬತ್ತನ ಕ್ಲಿಗ್ಲ ಜೀಟಿಗೆ ದುಂಬು ದೈವ ಪಿರಾವು ಒಂದು ಉಂಡು. ಒಂಜಿ ಪಣ್ಣಗ ಆತ್ ಪ್ರಾಮುಖ್ಯವಾಯಿನಂಚಿತ್ತನ ಒಂಜಿ ಮಲ್ಲ ಜವಾಬ್ದಾರಿ ಜೀಟಿಗೆ ಬತ್ತಿನ ಉಂಡು. ಆತ್ ಸುಲಭದ ಬೇಲೆ ಅತ್ತು ಆತ್ ತೆರಿಯೋಡು. ಪನ್ನಗ ಒಂಜಿ ವೇಳೆ ಕಟ್ಟುನ ಮಾಣಿ ಪೊಸತ್ತ ಅಂಡಲ ಆ ಮಾಣಿನ ನಡಪಾವನ ಶಕ್ತಿ ಜೀಟಿಗೆ ದರೆ ಗುಂಡು ಒಂದು ನಮ್ಮ ಒಂಜಿ ತುಳುನಾಡದ ಕಟ್ಟು ಅತೆ. ದೈವದ ಅನುಗ್ರಹ ಅಂದ್ ದೈವದ ನುಡಿಲ ಅಂಚೆನೆ ಅವು. ಅಂಚಾದ ಆ ಒಂಜಿ ಐತ ಕಟ್ಲೇಲು ಮಾತ ಎಂಚ? ಕಟ್ಲೆ ಬಾಕಿ ಕೊಡ್ಲಿಕ್ಕೆ ಕಟ್ಟು ಮುಲ್ತ ಕಟ್ಲೆ ಬಾರಿ ಲಾಯ್ಕುಂಡು. ಭಂಡಾರದಲ್ಲಿ ಪಡ್ಡಿಡಿ. ಪಡ್ಡೋಡಿ ಗೊತ್ತು. ದುಂಬುದರ ಪುರಾತನದ ಭಂಡಾರದಲ್ಲಿ ಕುಡಮಣಿ ಬರಿಕೆ. ಕುಡಮಣಿ ಬರ್ಕೆ. ಅವು ಸುರುಕು ಈ ರಿಪ್ಪುನ ಗಿತ್ತಂಡ ಅಲ್ಪಾರ್ದು ಬರ್ರೆ ಅಲ್ಪಾರ್ದು ಇಜ್ಜಾಂಡ್ ಇದೇ ಗೊತ್ತಿ ಪನ್ಪುನಗೆ ಅಂದ. ಪನ್ಪುನಗೆ. 5 ಪಡ್ಡಿ. ಪಡ್ಡೆ ಅಲ್ಪಾರ್ದು ಬರ್ಪುಣಿ ಅಲ್ಪಾರ್ದು ಅಲ್ಪಾರ್ಡ್ ಅಲ್ಪಾರ್ದೇ ಬರೋಡ್ ನಿಕುಲು ಇಡೀ ಸುರು ಅಲ್ಪಾರ್ದೆ ಸುರು ಆಪಿನತೆ. ಬೊಕ್ಕ ವರ್ಷಗ್ ಏತ್ ಸಾರಿ ಅಲ್ಪ ಸೇವೆ ಉಂಡು? ಅಲ್ಪ ಜಾತ್ರೆ ಬೊಕ್ಕ ಆಟಿದ ಕೋಲ, ಸೋಣದ ಕೋಲ, ಪರ್ಬ ಅಂತ ಉಂಡು. ಒಂಜಿ ಪಂಚಪರ್ವ ಅಂದ್ ದಾದ ಪನ್ಪನ ಒಂಜಿ ದೈವಗ್ ಪಂಚಪರ್ವ ಅಂಚದ ಆ ಪಂಚಪರ್ವದ ಮಾತ ಸೇವಾ ಅದಿಲ್ಲ ನಿಕುಲು ಬೋಡೆ. ಒಂಜಿ ವೇಳೆ ಆ ಆ ನೇಮದ ಪೊರ್ತುಡು ಅತ್ತ ನಿಕ್ಲೆಗ್ ಅಮೆ ಸೂತಿಕದಲ್ಲ ಬತ್ತನಂದ ಐಕೆ ಎಂಚ ವ್ಯವಸ್ಥೆ? ಅಮೆ ಸೂತಿಗ ಬರ್ರೆ ಇಜ್ಜಿ ಬತ್ತನೆಲ್ಲ ಅಲ್ತ ಪಟ್ಟಿ ನಡುಕ ಪಟ್ಟೊಳಿ ಅಂತ. ಅವು ಮುಲ್ಪದೊಂಜೆ ಒಂಜಿ ವೇಳೆ ಬತ್ತಂಡಲ ಏರೆಗ್ ಪಟ್ಟೆ ಆಪುಂಡ ಅಕ್ಲೆಗ್ ಅಮಸೂತಿಗೆ ಇಜ್ಜಿ ಮುಲ್ಪದೊಂಜಿ ಕ್ರಮ. ಅವೇ ವಿಶೇಷವಾದ ಕೆಲವು ಜಾಗ ಜಾಗಗೆ ಬೇತೆ ವ್ಯತ್ಯಾಸಲುಲ್ಲ. ಅಣ್ಣ ಮುಲ್ಪದ ಅಂದ್ ಬನ್ನಾಗ ಅರಸು ಪಟ್ಟೆ ಆಯ್ನಕ್ಲೆಗ್ ಅಮಸೂತಿಕದ ಕಟ್ಲೆ ಇಜ್ಜಿ ಪನ್ಪಿನವು ಬಾರಿ ಪೊರ್ಲುದ ಒಂಜಿ ವ್ಯವಸ್ಥೆ. ಇತ್ತೆ ನಮ್ಮ ಈ ಮಡಿವಾಳ ಸಮುದಾಯ, ಮಡಿವಾಳ ಸಮುದಾಯ ಪಂಡ ಬಾರಿ ಪ್ರಾಶಸ್ತ್ಯ ತುಳುನಾಡು. ಸುರುತ ಪುರೋಹಿತರು ಎಂದ ಮಡಿವಾಳೇರು ಎಂದು ಅತೆ. ದಾಯಂದಕೆಂಡ ಮಡಿವಾಳೇರು ಮಲ್ತಿನ ಸುದ್ದೊಡ್ದು ಮಿತ್ತು ನನೊಂಜಿ ದಲ್ಯ ಇಜ್ಜಿ ಅಕುಲೊಂಜಿ ದಲ್ಯ ಬಾಡಿಯರ್ನಂಡ ನನೊಂಜಿ ಶುದ್ಧ ಇಜ್ಜಿ ಇಂದು ಲೆಕ್ಕ. ಆ ವ್ಯವಸ್ಥೆ ಇನಿ ಇತ ಈ ಜೀಟಿಗೆ ಪತ್ತು ನೆಟ್ಲ ನಲ್ಕೆ ದಾಖಲೆಗೆ ಪತ್ತು ರತ್ನ ಪರವೇರೆ ಪತ್ತು ನಕುಲು ಬೊಕ್ಕ ಪಂಬದರೆಗೆ ಪತ್ತು ನಕುಲು ಒಂದುಂಡು. ಆ ವ್ಯತ್ಯಾಸ ದಾದ ಇತ ನಮ್ಮ ಇಟ್ಲ ಪರೇಲು ಮಡ್ಡೇರಿ ಅವು ದಾದೆ ವ್ಯತ್ಯಾಸ. ಪರೇಲು ಮಡ್ಡೇಲು ಅಕಲೆ ಎಂಕಲೆ ಬೊಕ್ಕ. ಅಕುಲು ವೈಕ್ ಮಾತ ಪತ್ತುನಿ. ಅಕಲೆ ನಲ್ಕೆ ದಾಖಲೆ. ಅಕುಲು ನಲ್ಕೆ ದಾಖಲೆ ಮಾತ್ರ ಪತ್ತುನಿ. ಅವೇ ನಲ್ಕೆ ದಾಖಲೆ ಪತ್ತಿನ ಅಕುಲು ನೆಕ್ ಪತ್ತೆರೆ ಇಜ್ಜಿ ಇನ್ನೊಂಜಿ ಕಟ್ಲೆ ಉಂಡು. ಅವು ದಾಯೆ ಬತ್ತುಂಡು ದಾಲ ಐತ ಬಗ್ಗೆ ಮಾಹಿತಿ ಉಂಡೆ? ಅವು ದುಮ್ಮುಡು ಮಂತಂಚ ಒಂದು ಪೋತುನಗೆ. ಅಂಚ ಬೈದ ಅಂದ್ ಇತ ಶುದ್ಧ ಮಲ್ಪುನ ಬೇಲೆ ಅಕುಲ್ಲ ಮಲ್ಪುರ ನಿಕುಲ್ಲ ಮಲ್ಪರ ಎಂಚ? ನಮಲ ಮಲ್ಪ, ನಮಲ ಮಲ್ಪ ಅಂಚ ಅದು ಐಟ್ ಆ ನೇಮ ದೆಚ್ಚಿಡು ಬೊಕ್ಕ ಕೋಲ ದೆಚ್ಚಿಡು ಇತ ಇಲ್ಲ ದೆಚ್ಚಿಡು ಆಪಣಂಚಿತನ ದೈವಲೆಗ್ ಅವು ನಲ್ಕೆದ ಸಮುದಾಯದ ಅಕುಲು ಕಟ್ಟುನೆಕ್ ಪರೇಲ್ ಮಡ್ಡೆಲೇರು ಪತ್ತೋಡು ಪನ್ಪುನಂಜಿ ಕ್ರಮ. ಬಾಕಿದ ಮಾತ ದೈವಲೆಗ್ ಆ ಪರವೇರು ಪಂಬದೇರು ಕಟ್ಟುನಂಚಿತ್ತನ ಓ ದೈವಲ್ಲ ಐಕ್ ನಮ್ಮ ಸಮುದಾಯ ಕಟ್ಟೋಡು ಒಂಜಿ ಹಿರಿಯಾಕುಲು ಮಲ್ತೊಂದು ಬತ್ತಿನಂಚಿತ್ತನ ಕಟ್ಲೆ ಅಂಚೆನೆ ಇತ್ತೆ ದುಂಬರಿ ಒಂದು ಪೋನುಂಡು. ಪಡ್ಯಾರ ಬುಟ್ಟದ ಕ್ಷೇತ್ರ ಬುಡ್ದು ಬೇತ ಓಲ್ ಮಾತ ಕ್ಷೇತ್ರಡು ಇರು ಸೇವೆ ಮಲ್ತೊಂತಾರೆ. ಪಡ್ಯಾರ ಬುಟ್ಟ ಮಾರೋರು ಬಿನೋಟಿ ಗುಡ್ಡೆ ಕಮ್ಮೂಲು ಪೆರಿಂಜಾಡು ನೇರಳ ಗುಡ್ಡೆ ಬೇಜಾರನೆ ಮಾಪುನ ಬೊಕ್ಕ ಎಡ್ತೋಡು ಪುಣ್ಯದ ಇರ್ತಾರೆ ಅಡ್ಡೊಟ್ಟು ಇರ್ತಾರೆ ಅವಳು ಕುತ್ತಿಲಾಡು. ಕುತ್ತಿಲ ಗರಡಿಡು ಬೈದರ್ಲೇನ ಗರಡಿಡು. ಹಾ ಹಾ ಆತ್ ಅವು ಅತ್ತಂದೆ ಬೇತ ಇಂಚಲ ಬದುಕದ ಬಂಜಿದ ಪಡಿ ದಿಂಜಾವಡು ಅಂಡ ಅವೇ ಒಂಜಿ ಆ ಒಂಜಿ ಒಂತ ತಿಂಗೊಲ್ದ ಬದುಕು ಮಾತ್ರ ಅವು. ಬಾಕಿದ ಪೊರ್ತುಗಳಿಗೆ ಎಂಚ ಜೀವನ ಕರಿತೊಂದಿತ್ತಾರೆ? ಜೀವನ ಅಂಚನೆ ಬೇಲೆ ಬೋದು, ಕೃಷಿ, ಸಾಗೋಲಿ ಅಂತ ಸಾಗೋಲಿ ನಮ್ಮ ಮೂಲೆ ಇತ್ತಿನೆಟ್ಟೆ ಮಲ್ತೊಂದು ಬರ್ತಾರೆ. ಇತ್ತ ಆ ಕಾಲೋಡು ಜೀಟಿಗೆ ಪತ್ತು ನಂಚಿತ್ತನ ಒಂಜಿ ಸಂಪ್ರದಾಯ ಒಂಜಿ ಇತ್ತಲ ಉಣ್ಣು ಮದಿಮೆ ಅಂದೆ ಅತ್ತಂದಾಂಡ ಸಮ್ಮಲೆ ಇಪ್ಪುನಾಗ 60 ವೈಕಲ ದುಂಬು ಬಾಯರೆಜ್ಜಿಂದ ಒಂಜಿ ಕಟ್ಲೆ ಉಂಡು ತುಳುನಾಡ್ದ ಕಟ್ಲೆ. ಇತ್ತ ಜೀಟಿಗೆ ಇಡ್ಲ ಇತ್ತ ಇನಿ ಕೋಡೆ ನಮ್ಮ ಮಸ್ತ್ ಜನ ಅಂತುಪ ಇಲ್ಲೆಲ್ಲ ಜೋಕುಲ್ಲ ಪತ್ತುವೇರು ಅವು ಪತ್ತೋಲಿಯ ಅತ್ತ ಐಕ ಕ್ರಮ ಉಂಡ ಎಂಚ ಅಂದ್? ಅವು ನಾನು ಪಂಡದ ಪುಳ್ಳಿಯಾರ್ಲು ಅಂತ ಮಲ್ಪೊಲಿ ಬಾಲೆಲು ಪುಳ್ಳಿಯಾರ್ಲು ಅಂತ. ಪಂಡ ಹಿರಿಯಾರ್ ಇತ್ತಿದ್ದು ಅಕ್ಲೆಗ್ ಮಲ್ಪು ಮಗ ಅಂದೊಂಜಿ ಅಪ್ಪಣೆ ಕೊರೊಡು. ಅಪ್ಪಣೆ ಕೊರೊಡು ಮಲ್ಪೊಲಿ ಇಜಿಂದಾಂಡ ಇತ್ತೆ ಪಟ್ಟಿ ಆವೊಡು ಅಂಡ ಕೆಲವು ಕಡೆಟ್ ಎಣ್ಣೆ ಆಪುನಿ ಇಂದುಂಡು ಇತ್ತೆ ನೆಕ್ಕಲ ಎಣ್ಣೆ ಆಪುನಿ ಇಂದುಂಡು ಆಂಡ ಅಕ್ಲೆ ಮದಿಮೆ ಆದಿಪ್ಪೊಡ ಮದಿಮೆ ಆವಂದೆಲ ಆಪುನ ಮದ್ಮೆ ಆಂದೆಲ ಆಪುಂಡು ಆಪುಂಡು ಆಪುಂಡು. ಇತ್ತೆ ಪಂಚಜೀಟಿಗೆ ಕೈ ಬತ್ತೊಡು ಅಂಡ ಪಂಚಜೀಟಿಗೆ ಐತ ಕಟ್ಲೆ ಎಂಚ? ಪಂಚಜೀಟಿಗೆ ಬತ್ತೊಡು ಅಂಡ ಯಾನ್ ಬುದ್ಧುಗಳು ದುಂಬು ದುಂಬು ಏರು ಹಿರಿಯಾಕುಲು ಇತ್ತೇರು ಅಕುಲು ಅಕ್ಲೆಗ್ ನನ್ನ ಪ್ರಾಯ ಪೋಂಡು ನನ್ನ ಆಪುಜಿ ಇಂದು ಬಂಡ ಅಕುಲು ಕೈ ಏರ್ದು ಕೊರಡು ಬುಡ್ದು. ಅರ್ದೊಕ್ಕ ಅಕ್ಲೆಗ್ಲ ಪಟ್ಟೆ ಆವಡ ಅಕ್ಲೆಗ್ಲ ಪಟ್ಟೆ ಅರೋಡು ಪೋದು ನನ್ನ ಎಂಕ್ ಸಾಧ್ಯ ಇಜ್ಜಿ ನನ್ನ ಎನ್ನ ದುಂಬುದ ಜೋಕು ಲೈನ್ ನಡಪ ಒಂದು ಬರ್ಪೇರು ಪನ್ಪಿನ ಒಂಜಿ ಅಣು ಕೊರಡು ಇಪ್ಪುನಾಗನೆ ಅಂಚ ಅವು ಕಟ್ಲೇಲು ಅವು ಪಂಚಜೀಟಿಗೆಗೆ ಮಾತ್ರ ಪಂಚಜೀಟಿಗೆ ಮಾತ್ರ ಕೋಲ್ಜೀಟಿಗೆಗೆ ಅಂಚಿನ ಕ್ರಮದ ಅಲ್ಲ ಇಂಚಿನ ಕ್ರಮ ಇಜ್ಜಿ. ಇತ್ತ ಕೆಲವು ಕಡೆಟ್ ಕೆಲವು ದೈವಲೆಗ್ ನಮ್ಮ ತೂಪ ಒಂಜಿ ಪಂಚಜೀಟಿಗೆ ಅತ್ತಂದೆ ಮುಜಿನಾಲು ಕೋಲು ಜೀಟಿಗೆಲು ಮಾತ ಕೆಲವು ದೈವ ಇನಿ ಕೂಡ ಜಾಸ್ತಿ ಆದಿಪ್ಪ ಅಂಡ ಕೆಲವು ಕಡೆಟ್ ಅಂಚೆನೆ ಕಟ್ಲೇಡು ಬರ್ಪಿನ ಅಂದುಂಡು ಅಂಚಿತ್ತಿನ ಒಂಜಿ ಮುಜಿನಾಲು ಜೀಟಿಗೆಡ್ ಬರ್ಪುನ ಅಂಚಿತ್ತಿನ ಪತ್ತುನ ಅಂಚಿತ್ತಿನ ಓಲಾಂಡಲ ಕ್ಷೇತ್ರಡು ಉಂಡ ಮುಲ್ಪ ಮುಲ್ಪ ಪಡ್ಡೇರು ಬೊಟ್ಟ ಪಡ್ಡೇರು ಬೊಟ್ಟ ಬೊಕ್ಕ ಪೆಂಜಗುತ್ತು ಪೆಂಜಗುತ್ತು ಕರ್ಮಣಲಿ ಕರ್ಮಣಲಿ ಬೊಕ್ಕ ಬಡಕೊಡಿ ಬಡಕೊಡಿ ಪಡ್ಡೇರು ಗೊತ್ತು ಭಂಡಾರದಲ್ಲಿ. ಆತ್ ಕಡೆಟ್ ಅವ್ರು ಏತ್ ಜೀಟಿಗೆ ಅವಡು? ಪಡ್ಡೇರು ಬೊಟ್ಟಗು ನಾಲು ನಾಲ್ಕು ಗುತ್ತುಗು ನಾಲ್ಕು ಜೀಟಿಗೆ ನಾಲ್ಕು ಗುತ್ತುಗು ಬೊಕ್ಕ ಒಂಜನೆ ಬಳ್ಳಂಗೇರಿ ಐದನೇ ಗೊತ್ತು ಅಡೆಗೆ ಒಂಜಿ ಪಂಚಾಯಿತಿಗೆ ಭಂಡಾರದಲ್ಲಿ ದುಮ್ಮುದ ಕೊಡಮಣಿ ಬರಿಕೆ ಅಡೆಗೆ ಒಂಜಿ ಪಂಚಾಯಿತಿಗೆ ನೇರಳ ಗುಡ್ಡೆಗೆ ಒಂಜಿ ಪಂಚಾಯಿತಿಗೆ ಬೊಕ್ಕ ಒಳ್ಳೆ ಪಂಚಾಯಿತಿಗೆ ಇಜ್ಜಿ. ಬೇತೆ ಒಲ್ಲ ಇಜ್ಜಿ ಬಾಕಿ ಇಜ್ಜಿ ದೊಂಪದಲ್ಲಿ ಕೆಲ ಇಜ್ಜಿ ಒಲ್ಲ ಇಜ್ಜಿ. ಇಂದು ಮುಲ್ಪದ ನಮ್ಮ ಒಂಜಿ ಕಟ್ಲೇಲು ಬಹುಶಃ ಆ ನೀರ್ದು ಇನಿವರೆ ಮುಟ್ಟ ಅಂಚಿನ ಪದ್ಧತಿ ದುಂಬರಿತ್ತು ಒಂದು ಪೋಂದುಂಡು. ಬಾರಿ ಆತ್ ಜನ ಲಕ್ಷಾಂತರ ಜನ ಬರ್ಪುನಂಚಿತ್ತಿನ ಒಂಜಿ ಸನ್ನಿಧಾನೋಡು ಇರೆಗ್ ಸುದೀರ್ಘವಾದ ಸೇವೆ ಮಲ್ಪುನಂಚಿತ್ತಿನೊಂಜಿ ಯೋಗ. ಇತ್ತೆ ನಮಕ್ ಈ ಮಡಿವಾಳ ಸಮುದಾಯಡ್ ನಮಕ್ ಬೇತೆ ಬೇತೆ ಈ ಜೀಟಿಗೆ ಪತ್ತು ನತ್ತಂದೆ ಈ ತುಳುನಾಡು ಮೂಲ ಪುರೋಹಿತರು ಪಂಡೆ ಮುಲ್ತದ್ ತುಳುನಾಡದ ಮೂಲ ಪುರೋಹಿತರು ಕೇಂಡ ಅವು ಮಡಿವಾಳ ಸಮುದಾಯ. ಅಪಗ ಅಂದಂಡ ದುಂಬುದ ಮದಿಮೆದ ಕ್ರಮ ತುಳುನಾಡದ ಒಂಜಿ ದಾರೆಯರ ಅವನ ಕ್ರಮ ಇತ್ತನು. ಅವು ಈರು ಈರು ಐತ ಇರು ಐನು ತೂತಾರೆ ಇರ್ನ ಪ್ರಾಯೋಡು ಅತ್ತನ ಮಲ್ತದಿನ ಅನುಭವ ಉಂಡ. ದಾರೆ ಆತನ. ಇರ್ನ ತೂತಾರ್. ಇರ್ನ ಹಿರಿಯಾಕುಲ್ದಲ್ಲ ಮಲ್ತೊಂದಿತ್ತಾರ ದಾರೆದ ಕ್ರಮಕ್ಲೇನು? ದಾರದ ಕ್ರಮ ಅಂತ ಇತ್ತಿಂದು. ನಾಳೆ ಇದಾಕಲಿ ಇತ್ತಿದ್ದು ದಾರ ಮೆಚ್ಚಿ ಕೊಡ್ತು. ಆ ಒಂಜಿ ತುಳುನಾಡದ ದುಂಬು ಆ ಒಂಜಿ ಅಧಿಕಾರ ಇತ್ತಿನಿ ಮಡಿವಾಳ ಸಮುದಾಯದ ಇನಿ ಕೋಡೆ ಅವು ಬಾರಿ ಕಮ್ಮಿ ಆತಂಡು. ಕಮ್ಮಿ ಆತಂಡು. ಇನಿ ಮಾತೆರ್ಲ ಅಗ್ನಿ ಸಾಕ್ಷಿ ಆದ್ ಮದ್ಮೆ ಅಂಡ ತುಂಬುದ ಕಾಲಡು ದಾರೆನೆ ಶ್ರೇಷ್ಠ ಅಂದ್ ದಾರೆ ಏರಾದ್ ಅಲ್ಪ ಕೊಡಿ ಪಾಡ್ದು ಅಲ್ಪ ಪಾವಡೆ ಪಾಡ್ದು ಮಲ್ಪುನಂಚಿತ್ರ ಮದಿಮೆ. ನಿಖಲ್ನ ಕಾಲಡು ಎಂಚ ಆತಿನಿ ಬಟ್ರನಕುಲು ಇತ್ತದ ಆತಿನ ಅತ್ತ ಅಂಚೆನೆ ಆತಿನ? ಬಟ್ರನಕುಲು ಇತ್ತದ ಆತನ ಅತ್ತೆ. ಅತ್ತ. ನಾಲ್ಕು ಇತ್ತದ. ನಾಲ್ ಅಪ್ಪೆ ಅಮ್ಮೆ ಪೊಣ್ಣನ ಅಪ್ಪೆ ಅಮ್ಮೆ ಪೊಣ್ಣನ ಸಮ್ಮಲೆ ಆನನ ಸಮ್ಮಲೆ ಇತ್ತದ ಒಟ್ಟಿಗೆ ದಾರೆ ಬೈತು. ಅಲ್ಪ ಐತ ಕ್ರಮದಾಲ ಇರೆ ಗೊತ್ತುಂಡ? ಕ್ರಮಲ ಐತ ಕ್ರಮ ಇರ್ಮಿನಿ ತೂತಿನ ಅತ್ತನ ಇರ್ ಇರ್ನ ಹಿರಿಯಾಕುಲು ಏರಂಡಲ ಮಲ್ತದಿನ ಐತದಾಲ ತೂತಿನ ಗೊತ್ತುಂಡೆ? ಆತೆ ಬೇಸದಲ್ಲೇ. ಬೇತದಾಲ ಐತ. ಬೇಸದಲ್ಲೇ ಐತ ಒಟ್ಟಿಗೆ ಇತ್ತಿದ್ದು ದಾರೆ ಮಲ್ತು ಕೊಡ್ತು. ಹ್ಮ್ ಹ್ಮ್ ಇರೆಗ್ ನಮ್ಮ ಮದಿಮೆದ ದುಂಬು ಇಲ್ಲಾಡು ಆ ಒಂಜಿ ಚೋರಣ ಮೂರ್ತ ಮಲ್ತೊಂತೇರ್ ಮೂರ್ತ ಕಬೆ ಮೂರ್ತ ಕಂಬ ಪಾಡ್ನ ಕ್ರಮ ಇತ್ತು. ಅವೆಕ್ಲ ಮಡಿವಾಳ ಸಮುದಾಯದ ಬರೋಡು ಐಟ್ ಒಂದು ಕೆನ್ನೆಗ್ ಬಾಲದೀಪ್ ನಂಚಿನ ಒಂಜಿ ಕ್ರಮ ಇತ್ತು. ಐತ ಬಗ್ಗೆ ದಾಲ ಮಾಹಿತಿ ಉಂಡೆ? ಮೊಂಡಲ್ ದೇಶ. ಮೊಂಡಲ್ ದೇಶ ಕಾಂಡೆ. ಆ ಮೊಂಡಲ್ ದೇಶದ ಬಗ್ಗೆ ದಾಲ ಗೊತ್ತುಂಡೆ? ಮೊಂಡಲ್ ದೇಶ ಅಂಚನೆ ಬಂಡಾರಿ ಬರ್ತದೆ. ಮೊಂಡಲೆ ಮಲ್ಪೆ ಸೌರ ಮಲ್ಪು. ಚೌರ ಮಲ್ತದ್ದು ಅಡೆ ಬೊಕ್ಕ ಶುದ್ಧ ಮಲ್ಪುನಿ ಮಡಿವಾಳಿರು ಶುದ್ಧ ಮಲ್ತಿನ ಬೊಕ್ಕ ದಾರೆ ಮೀದು ಜಲಕ ಅದು ದಾರೆ ಪಿದಾರ್ದು ಬೊಕ್ಕ ಆ ರಿಬ್ಬನ ಪಿದದ್ದು ದಾರೆಗೆ ಪೋಪಿನ. ಬಹುಶಃ ಉಂದು ಪುರ ತುಳುನಾಡದ ಒಂಜಿ ಮಲ್ಲ ಪರಂಪರೆ. ಬಹುಶಃ ಇನಿ ಅವು ಮಾತ್ರ ನಮ್ಮಡ ಇಜ್ಜಿ. ಇಜ್ಜಿ. ದಯವಂಡ ನಿಕುಲು ಹಿರಿಯಾಕುಲು ಐನ್ ಕಣ್ಣಾರೆ ತೂತಿನಕುಲು ಬನಿಕಲ್ನ ಅನುಭವಲೇನು ನಮ್ಮಡ ಪಟ್ಟುಂಡ ಒಂಜಿ ಎಂಕುಲು ಕೆಬಿ ಕೊಂಡೆ ಮಲ್ತೊಂದು ಕೇಂದ್ರ ಸಾಧ್ಯ ಉಂಟು. ಈ ನಮ್ಮ ದೈವಾರಾಧನೆ ಪಂಡ ಇನಿ ಇರ್ ಆನಿದ ಕಾಲಗ 14 ವರ್ಷದ ಪಿರಾವುಡು ಇತ್ತ ಇರಗ 95 ವರ್ಷ ಅಂದ ಇರ್ ಬುದ್ಧಿ ತೇರಿನಾಗ ಇತ್ತಿನಂಚಿತ್ತನ ದೈವದ ಆರಾಧನೆ ಇತ್ತೆದ ಆರಾಧನೆ ಇರಗ ತೂನಗ ದಾದ ವ್ಯತ್ಯಾಸ ತೋಜುನು? ದುಮದಕ್ಕೆಲ್ಲ ಇತ್ತದಕ್ಕೆ ದಿಂಜ ವ್ಯತ್ಯಾಸ ಉಂಟು. ಕಟ್ಲೆ ಮೊತ್ತ ಲೆಕ್ಕ ಪಡ್ಡೇರು ಓಟದ ಲೆಕ್ಕ ತಲೆ ಬಾಕಿ ಗುಡ್ಡು ಒಳ್ಳೆ ಇಜ್ಜಿ. ಹ್ಮ್ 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 ಇತ್ತ ನಮ್ಮ ಮಾತಗಡೆಟ್ಲ ಕೋಲ ನೇಮ ಊರದ ಗ್ರಾಮದ ದೊಂಪದ ಬಲಿ ವಲಸರಿ ನೇಮಲು ಒಂದು ಪೂರ ತೂಪ. ಅಪಗದ ದೈವಾರಾಧನೆ ದುಂಬುದ ದೈವಾರಾಧನೆ ಪನ್ನಗ ದುಂಬುದ ಪಾಲದ ಮುಗತ್ತಾದಿಪ್ಪು ಸಿರಿಯಾದಿಪ್ಪು ಆಡಂಬರದ ಅಂತಿನಂಚಿತ್ತನ ದೈವಾರಾಧನೆ ಆನಿತ್ತು. ಇನಿತ್ತ ದೈವಾರಾಧನೆಗೆ ತೂಂಡ ದಾದಾ ಒಂಜಿ ತೋಜೊಂದುಂಡು ವಾ ಇರ್ನ ಅನುಭವಡು ಪನ್ಪಿನಂಡ ಎಂಚ ಒಂದುಂಡು? ದುಂಬುದಕ್ಕೆಲ್ಲ ಇತ್ತದಕ್ಕೆ ದಿಂಜ ವ್ಯತ್ಯಾಸ ಉಂಟು. ಕಟ್ಲೆ ಮೊತ್ತ ಲೆಕ್ಕ ಕಟ್ಲೆ ಒಳ್ಳೆ ಇಜ್ಜಿ. ಪಡ್ಡೇರು ಓಟದ ಇತ್ತ ಪಡ್ಯಾರ ಬೆಟ್ಟು ದಂಡ ಪರಂಪರೆ ಅಜಲ್ ಇನಿಕ್ಕಲ ಅಂಚನೆ ಒಂದುಂಡು. ಇತ್ತ ಇರ್ನ ಹಿರಿಯಾರು ಇರ್ನ ಅಮ್ಮೆರ್ ಮಲ್ತೊಂತನ ಇರು ಮಲ್ತಾರೆ ಇರೇರ್ದ ಬೊಕ್ಕ ಇರ್ನ ಜೋಕುಲು ಮಲ್ತೊಂದುಲ್ಲ ಅಂಚಾದ ಅವು ವ್ಯತ್ಯಾಸಲು ಬದಲಾವೊಂದಿಜ್ಜಿ. ದಯಬಂಡ ಪೂರ್ವ ಕಟ್ಲೆದಾದೊಂಡ ಆ ಕಟ್ಲೆ ಇನಿಕ್ಕಲ ಒರಿಯೊಂದು ಬರೊಂದುಂಡು. ಕೆಲವು ಕಡೆಟ್ಟು ಈ ನಮ್ಮ ಕ್ಷೇತ್ರ ಅತ್ತಂದೆ ಕೆಲವು ಕಡೆಟ್ಟು ಭಾರಿ ಆತ್ ಆಡಂಬರಲು ತೂಪ ಆಡಂಬರ. ಇನಿ ಅವು ಅಗತ್ಯ ಉಂಡ ದೈವೋಗು ಬೋಡ ಇನಿ ಮನ ಉಲಾಯ್ದ ಭಕ್ತಿ ಮಾತ್ರ ಅತೆ. ಭಕ್ತಿ ಮಾತ್ರ ಅಂದ್ ಇನಿ ಆಡಂಬರಲು ಜಾಸ್ತಿ ಆತಂಡು. ಇನಿ ದುಂಬುದ ಕಾಲೋಡು ಒಂಜಿ ಗ್ರಾಮಡು ಒಂಜಿ ನೇಮ ಮಾತ್ರ ಇತ್ತಿನಿ. ಇನಿ ಎರೆಗ್ ಸಾಮರ್ಥ್ಯ ಉಂಡ ಶಕ್ತಿ ಉಂಡ ಅಕುಲು ಮಾತ ಇಲ್ಲ ಇಲ್ಲಡು ಕೋಲ ನನೊಂಜಿ ಪೂರ ಗಾಂಡ್ ಗೌಜಿ ಆಪುಂಡು. ಆ ಆ ನಡುಟ್ಟು ಈ ದೈವಾರಾಧನೆ ಪನ್ಪಿನ ತುಳುನಾಡದ ದೈವಾರಾಧನೆ ನಮ್ಮ ಮಾತೆರ್ನಲ ನಂಬಿಕೆ ಅವು ಇನಿ ಸಾದಿ ತತ್ತನ ಇರೆಗದಾಲ ಅನಿಸ ಉಂಡ? ಸರಿ ಆವಡೊಂದು ಅಂತ ಆಸೆ. ಮಾತೆರೆಗ್ ಸರಿ ಮಲ್ಪೊಡು ಅಂಡ ಎಂಚ ಮಲ್ಪೊಲಿ ಏರ್ ಮಲ್ಪೊಲಿ? ಅವು ಭಟ್ರು ಬರ್ತದೆ. ಕಲಸ ಪರ್ವ ಗಣಹೋಮ ಅಂತ ಮಲ್ತದೆ. ಪಂಚಪರ್ವ ಅಂತ ಮಲ್ಪಣ. ಐದು ಬೊಕ್ಕ ಬಾಕಿ ಬೂತುಲೆಗ್ ಮಂತ ಪಂಚಪರ್ವ ಗೇಲ್ ಮಂತ ಮಲ್ಪಣ. ಮೂಲು ಪನ್ಪುನ ಕೇಂದಿಜಿ. 10-18 ಬೂತದ ಕೋಲ ಬಲಿ ಮಂತ ಆಂಡ್. ಮಲ್ಪೆದಕ್ಲು ಯಾಂದಲ್ ಮಲ್ಪನತ್ತು. ನಮ್ಮ ಇಲ್ಲಾಡು ಪದ್ನೆನ್ಮ ದೈವಲುಲ್ಲ ಮೂಲು. 18. ಪದ್ನೆನ್ಮ ಓ ಮಾತ ದೈವಲುಲ್ಲ ಮೂಲು ಪದ್ನೆನ್ಮಡು? ರಕ್ತೇಶ್ವರಿ ಕೇತುರ್ಲೆ, ಹೊರ್ಮಲ್ದೆ ಪಂಜುರ್ಲಿ, ಧರ್ಮಜವಾದೆ ಕಲ್ಲುಟ್ಟಿ, ಕುಪ್ಪೆಡದಕ್ಲು, ಕುಟುಂಬಾಧಿಕಾರದ ಕಲ್ಲುಟ್ಟಿ ಪಂಜುರ್ಲಿ ಗುಳಿಗೆ, ಬಯ್ಯಂತಿ ಮಂತ್ರಜವಾದೆ. ಈತ್ ದೈವಲು ಇರ್ನ ಪೂರ್ವ ಹಿರಿಯಾಕುಲೇ ಆರಾಧನೆ ಕರ್ತೊಂದು ಬತ್ತಿನ ಅಂಚಿತ್ತಿನ ಸತ್ಯಲು ಮಾತ. ಐನಿ ಇರ್ನ ಬಾರಿ ಮಲ್ಲ ಪಾತ್ರ ದಾದಾ ಅಂದ ಬಂಡ ಅಕುಲು ಮಲ್ಪಾಯಿರು ಇಂದು. ಬಹುಶಃ ಇನಿ ನಿಕ್ಕಲಂಚಿತನ ಹಿರಿಯಾಕಲ್ನ ಬಾಯಿಡ್ ಮಾತ್ರ ಅಂಚಿನ ಪಾತೆರ ಕೇಂದ್ರ ಸಾಧ್ಯ. ದಾಯೆಂದು ಕೇಂಡ ಇನಿ ಮಾತೆರ್ಲ ಪನ್ಪಿನಿ ಯಾನೊಂಜಿ ಕೋಲ ಮಲ್ಪಾವೊಂದುಲ್ಲೆ. ಅಕುಲು ನಮಡ ಶಕ್ತಿ ಕೊರಿಯರ್ನ ಮಾತ್ರ ಮಲ್ಪಾವಲಿಂದು ನಿಕ್ಕಲಂಚಿತನ ಪುಣ್ಯಾತ್ಮೆರಡ ಹಿರಿಯಾಕಳ ಮಾತ್ರ ಆ ಧರ್ಮದ ಆ ವಾಕ್ಯ ತಿಕ್ಕೆರ ಸಾಧ್ಯ. ಬೋಡು. ಖಂಡಿತ ಆ ಯೋಗಲ ಭಾಗ್ಯಲ ಇತ್ತಂಡ ಮಾತ್ರ ಆಪುಂಡು ಒಂದು. ಬೊಕ ಮಾತೆರೆಗ್ಲ ಜಿಂಜ ವರ್ಷ ಐತೆ ಆ ಒಂಜಿ ಯೋಗ ತಿಕ್ಕುಜಿ ಸೇವೆ ಮಲ್ಪುನ. ಬಹುಶಃ ಈರೊಂಜಿ ಪುಣ್ಯಾತ್ಮೇರಿ ಅಂಚಿತನ ಒಂಜಿ ದಿಂಜ ವರ್ಷ ಸೇವೆ ಮಲ್ಪುನ ಅಂಚಿತನ ಯೋಗ ಭಾಗ್ಯ ಒದಗಿದ್ರು. ಇರು ಶತಾಯುಷಿಯಾದ 100 ವರ್ಷದ ಮಿತ್ತು ಇರೆಗ ಆ ದೈವ ದೇವರ ನನಾತ್ ಶಕ್ತಿ ಕೊರಡು. ಇಂಚೇನು ಅಂಚಿಂಚಿ ಪೋಂದು ಬರೊಂದು ಪಾತೆರೊಂದು ಇರ್ನ ಅನುಭವನು ಕಿರಿಯ ಬಾರಿ ಸಂಸಾರದಕ್ಲೆಗ್ ಕೊರ್ಪುನ ಅಂಚಿತನ ಒಂಜಿ ಆ ಒಂಜಿ ದೈವಲು ಇರೆಗ್ ಕೊರಡು ನನಾತ್ ಶಕ್ತಿ. ಅವ ಅಕಲ್ನ ಧರ್ಮ ಅಂದು ಎನ್ನದ ಲಜ್ಜಿ ದೈವದ ಅನುಗ್ರಹ, ಈ ಜಾಗದ ಸತ್ಯನ ಅನುಗ್ರಹ, ಹಿರಿಯಾಕಲ್ನ ಆಶೀರ್ವಾದಡು ಮಂತ ಅವನುಂಡು. ಎಂತ ದಿಂಜ ಅನುಭವದ ಲಜ್ಜಿ ಪಂಡದ ಕೊರ್ತಿಜೇರಿ ಅವನುಂಡು. ಆ ಒಂದು ಪೋವೊಂದುಂಡು. ಈರ್ ಏತ್ನೇ ವರ್ಷ ಈರ್ನ ಪ್ರಾಯ ಏತ್ನೇ ಪ್ರಾಯ ಡೀರ್ ಮದ್ಮೆ ಆಯರ್ರಿ? ಮದ್ಮೆನಾಗ 27 ವರ್ಷ. 27 ವರ್ಷ ಆತನು. 27 ವರ್ಷ ಆಯ್ನ ಬೊಕ್ಕ ಇತ್ತೆ ಏರ್ ಮಾತ ಉಲ್ಲಾರು ನಮ್ಮ ಇಲ್ಲಾಡು? ಮೂಲಿತ ಎನ್ನ ಎಲ್ಲಿ ಮಗಲಿ ಮಗಳ ಗಂಡನಿ, ಮಗಳನ್ನ ಜೋಕುಲು, ಹುಲಿಯಾರು, ತಂಗಿಯರು. ಒಂಜಿ ಕೂಡು ಕುಟುಂಬದ ಸಂಸಾರಡು ಉಲ್ಲಾರು. ಆ ಖುಷಿ ಉಂಡು. ಆ ಇಡೀ ಸುದೀರ್ಘವಾಯಿನಂಚಿತ್ತಿನ ಆ ದೈವಾರಾಧನೆದ ನೆಟ್ ಬೊಕ್ಕ ಇತ್ತೆ ನಮ್ಮ ಒಂಜಿ ಜೀಟಿಗೆ ಪತ್ತರೆ ಪೋಡುಂದಾಂಡ ಓಡೆಗಾಂಡಲ ಇತ್ತೆ ಒಂಜಿ ಪಡ್ಯಾರ ಬೆಟ್ಟದ ನೇಮಗು ಪೋಡುಂದಾಂಡ ಅಪಗ ದಾದಾಂಡಲ ತಿನ್ಪುನಂಚಿತ್ತಿನ ತೆನಸಿಡು ಪತ್ತೆ ಉಂಡ ಪಾಸ ಪತ್ತೆರೆ ಉಂಡ ಎಂಚಾವು ಐಕದಲ ಕಟ್ಲೆ ಉಂಡ? ಪಾಸ ಪತ್ತೆ ನಕಲಿ ಪಾಸ ಬರ್ತದೆ. ಪತ್ತೋಡು ಒಂಜಿ ಒನಸ. ಬೊಲ್ಪುಗುದೆಲ್ಲ ಪಲಾರ ಮಲ್ತದೆ, ಮಧ್ಯಾಹ್ನ ಒಂಜಿ ಒಣಸು ಮಲ್ತದೆ, ಬಯ್ಯದೆಲ್ಲ ಪಲಾರ ಮಲ್ತದೆ, ಹೋದು ಚಾಕ್ರಿ ಮಲ್ಪ. ಚಾಕ್ರಿ ಮಲ್ಪಡು. ಒಂದು ಪಟ್ಯ ಆಯ್ನಕ್ಲೆಗ್ ಒಂದೊಂಜಿ ಕ್ರಮ ಪಣ್ಣಗ ಒಂಜಿ ಒನಸ್ ರಡ್ಡ್ ಪೊರ್ತುಗು ಪಲಾರ ಸ್ವೀಕಾರ ಮಲ್ತದ ಆ ಪತ್ತೆಡಿಪ. ಅವು ಒಂಜಿ ದಿನ ಮಾತ್ರ ಅತ್ತೈತ ದುಂಬು ನಾನಿ ಅಂಚದಾಲ ಉಂಡ ಒಂಜೇ ದಿನನ? ಒಂಜೇ ದಿನ ಆತು. ಶುರು ಹಿಡಿದು ಆ ಬೇಲೆ ಕೈದಾನೆಟ್ಟ. ಕೈದಾನೆಟ್ಟ ಏತ್ ದಿನತ್ತ ಜಾತ್ರೆ ಉಂಡು, ಏತ್ ದಿನತ್ತ ಸೇವೆ ಉಂಡು, ಆತ್ ದಿನಲ ಅವು ಇನ್ನೊಂಜಿ ಕಟ್ಟುನಿಟ್ಟಾದ ಮಲ್ತೊಂದು ಬರೋಡು. ಆಮೇಲೆ ಆ ಒಂಜಿ ಕ್ರಮ ಇತ್ತೆ. ನಮ್ಮ ಜೀಟಿಗೆಗ್ ಐಕ್ ಪಾಡುನಂಚಿತ್ತಿನ ಕುಂಟು ಆ ದಾದ ದಲ್ಯ ಉಂಡ, ಆ ಆ, ಶುದ್ಧದ ವಸ್ತ್ರ ದಾದ ಉಂಡ, ಆ ವಸ್ತ್ರ ನು ಎಂಚ ನಿಕುಲು ಐನ್ ದುಂಬೆ ತಯಾರು ಮಲ್ತೀಪರ ತೌಲೆ ಮಲ್ಪುನ? ಅವು ದುಂಬೆ ಮೂಲ ತಯಾರು ಮಾಡ್ತೀವಿ. ಹೊಸ ಕುಂಟು ಅಂತ ಕೊಡ್ಪೇರಿ. ಪೂರ ದುಂಬೆ ತಯಾರು ಮಾಡ್ತೀವಿ. ಕಟ್ಟಿದ್ದು ಬೆಲ್ಲ ಮಾಡ್ಕೊಂಡು. ಇತ್ತೆ ಐಕಿತ್ತೆ ಒಯ್ಕ್ ಒಂಜೊಂಜೆಕ್ ಒಂಜೊಂಜಿ ಪುದಾರ್ ಉಂಡು. ಆಮೇಲೆ ಇತ್ತೆ ಎಣ್ಣೆ ಮೈಪುನೆಕ್ ಗುಜ್ಜನಿಗೆ ಅಂದ್ ಇತ್ತಂಡ ಐಕ್ ದಾದೆ ಪುದಾರ್ ಇತ್ತ ಕೋಲ್ ಜೀಟಿಗೆ ಒಂದು ಪತ್ತು? ಕೋಲ್ ಜೀಟಿಗೆ ಅಂದು. ಕೋಲ್ ಜೀಟಿಗೆ, ಕೋಲ್ ಜೀಟಿಗೆ, ಪಂಚ ಜೀಟಿಗೆ. ಪಂಚಜೀಟಿಗೆ. ಬೇತದಾಲ ಉಂಡಾಯ್ತು? ಬೇಸಾಲ. ರಡ್ಡೆ ಪಂಚ ಜೀಟಿಗೆ, ಕೋಲು ಜೀಟಿಗೆ. ಜೀಟಿಗೆ. ಒಂಜಿ ಗುಜ್ಜನಿಗೆ. ಒಂಜಿ ಗುಜ್ಜನಿಗೆ. ಆತೆ ಆ ಐಕ್ ಪಾಡ್ನಂಚಿತ್ತನ ಕುಂಟು ದಾದ ಉಂಡ ನಮ ಶುದ್ಧದ ಕುಂಟು ಐನ್ ಅರ್ಧದ ಉನ್ಗಾದ ಕಟ್ಟುನ ಅತ್ತ ಅಂಚೆನೆ ಕಟ್ಟುನ ಎಂಚ? ಅವು ಐನ್ ಮಳೆ ಮಲ್ತದೆ, ಉಣಗಾದೆ ಕಟ್ಟಣು. ಹ್ಮ್ ಹ್ಮ್ ಇಜಿಂದ ಐಟ್ ಗಂಜಿ ಇಪ್ಪುಂಡು, ಅವು ಕಂಚಿದ ಪೋಪುಂಡು. ಕಾಂಚಿಗೆ ಹೋಗ್ಕೊಂಡು. ಕಂಚಿದ ಪೋಪುಂಡು. ಅಂಚ ಅದು ಏತೋ ಕಡೆಟ್ಟು ಹೆಚ್ಚಿನಕ್ಲೆ ಗೊತ್ತಿಜ್ಜಿ ಎಂಕುಲು ಕುಂಟು ಕನತ್ತೀತ ಕಟ್ಟಲೆ ಎಂದು ಪನ್ನಗ ಅವನೊಂಜಿ ಸೂಕ್ಷ್ಮ ಸಂಗತಿ ಇಂದು. ದಯಪಂಡ ಐಟ್ ಇತ್ತು ನಾ ಗಂಜಿ ಬೋಣು ನನ್ನ ಮಾತ್ರ ಆತು ಪೊರ್ತು ಆ ಎಣ್ಣೆ ಮೈತಲಕನೆ ಪೊತ್ತೊಂದು ಪೊತ್ತೊಂದು ಇಪ್ಪುಂಡು. ಆಮೇಲೆ ಐತ ಒಟ್ಟುಗು ಇತ್ತೆ ನಮ್ಮ ಕೊಡಿ ಅಡಿ ಕೊಡಿಯಡಿಗೆ ಭಾರಿ ಪ್ರಾಶಸ್ತ್ಯ ಉಂಡು. ಮಾತೆರ್ಲ ಕೊಡಿಯಡಿಕ್ ಒಂಜಿ ಕಾಲುಡು ಪೊಗ್ಗೆರೆಜ್ಜಾನ್ ಇಜ್ಜಿ. ಇನಿತ್ತೆ ಮಾತೆರ್ಲ ಜನ ಮರಳೋ ಜಾತ್ರೆ ಮರಳೋ ಅಂದ್ರೆ ಮಾತಗಡೆಕ್ಲ ಪೋಪಿನಿ ಕೊಡಿಯಡಿಕ್ ಮಾತೆರ್ಲ ಪೋಯರೆಜ್ಜಾನ್. ಆ ಚಾಕ್ರಿ ದಾಖಲೆ ಏರುಲ್ಲೇರ, ಐಕ್ ಸ್ಥಾನಮಾನ ದಾಖಲೆ ಏರುಲ್ಲೇರ, ಅಕ್ಲೆಗ್ ಮಾತ್ರ ಅಲ್ಪ ಪೋಯರಿತ್ತು. ಇನಿ ಮಾತೆರ್ಲ ಪೋಪೇರು. ಆ ಕೊಡಿಯಡಿತ್ತ ಕ್ರಮ ಎಂಚ? ಕೊಡಿಯಡಿತ ಕ್ರಮ ಪಡ್ಡೇರು ಹುಟ್ಟೋಡು ಬೇಲೆದ ಕ್ರಮ ಅಂದ್ರೆ ಪುಣ್ಯನಕಲು ತೋರಣದ ಉಲೈ ಪತ್ತು ಉಲೈ ಪಾರೇಜ್. ಉಲೈ ಪಾರೇಜ್. ತೋರಣದ ಉಲೈ ಬತ್ತನೆ ಕರಿಯಾಣಿ ಮುಂಕುಚಿ ದುಂಗುದಾರ ಪನ್ಪಣ ಎಂಜಾನು ಕರಿಯಾಣಿ ಮುಂಕುಚಿ ಪಾಡ್ದು ತಪ್ಪು ಕಾಣಿಕೆ ಮಾಡೋದಲ್ಪ ಪಾಡೋಡು. ಒಂಜಿ ವೇಳೆ ಉಲಾಯಿ ಬತ್ತೇರ್ಂಡ? ತೋರಣದ ಉಲೈ ಬತ್ತಂಡ. ಹಾ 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 ಕರೆಯಣಿಲ್ಲ ಮುಂಕುತ್ತಿಲ್ಲ. ಹಿರಿಯ ಅಕ್ಕಲ್ನ ಕಾಲದ ಅಕ್ಕಲ್ನ ಅಂಚ ಒಂಜಿ ಆ ಪಾತೆರ. ದುಂಬುದಾರ ಪನ್ಪಣ ಎಂದನೆ. ಹ್ಮ್ ಹ್ಮ್ ಈರ್ ಪಟ್ಟಿಯನಗ ದುಂಬುದ ಆಡಳಿತದ ಆರಿತ್ತಿನೆ ಅರ್ನ ಪುದರ್ದಾದೆ ದುಂಬುದಾರ್ನ? ಕಾಂತ ಬೋಣಿಯಾಲಂದು. ಅಣ್ಣಿ ಬೋಣಿಯಾಲ ಇಂಚ ಅಣ್ಣಿ ಬೋಣಿಯಾಲಂದು ಇಜ್ಜಿನ ಕಾಂತ ಬೋಣಿಯಾಲ. ಹಾ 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 ಇತ್ತೆದಾರು ಇತ್ತೆ ಇತ್ತೆದಾರ್ನ ಪುಳ್ಳಿ ನಡತ ಬರ್ತ. ಆರ್ನ ಪುಲ್ಲಿ. ಅರ್ನ ಪುಲ್ಲಿ. ಮರ್ಮಲ್ನ ಮಗೆ. ಮರ್ಮಲ್ನ ಮಗೆ. ಈರ ಆ ರಡ್ಡು ಜನಕ್ಲೆಲ್ಲ ಇಪ್ಪುನಾಗ ಸೇವೆ ಮಲ್ತನ ಅಂಚಿತ್ತನ ಒಂಜಿ ಇರೆಗೊಂಜಿ ಸೌಭಾಗ್ಯ. ಬಹುಶಃ ಬಾರಿ ಪೊರ್ಲುಡು ನಡತೊಂದುಂಡು. ಇನಿವರೆ ಮುಟ್ಟಲ ಏತ್ ಜನ ಬತ್ತೆರ್ನಲ ಒವೇ ರೀತಿದ ಒಂಜಿ ಗೊಂದಲ ಆವಡ್ ಅತ್ತಂಡ ಅಲ್ಪ ದಾದಾಂಡಲ ಆತನಿಂದ ಆವಡ್ ಅಂಚಿನ ಒಂಜಿ ದಾಲ ಬರಂದಿನ ಒಂಜಿ ಮಲ್ಲ ಮಾಮಲ್ಲ ಕ್ಷೇತ್ರ ಅವು. ಅಂಚಿತ್ತನ ಪುಣ್ಯಕ್ಷೇತ್ರಡು ಒಂಜಿ ಸೇವೆ ಮಲ್ತಿನಾರ್ ಇರು. ಆ ಕ್ಷೇತ್ರದ ಬಗ್ಗೆ ಬೇತೆ ದಾಲ ಇರೆಗ್ ಒಂಜಿ ಅನುಭವ ಆತಂಡು ಪನ್ಪುನ ಅಂಚಿತ್ತನ ದಾಲ ಸಂಗತಿ ಉಂಡೆ? ಕೆಲವು ಎಂಚ ಅಂದಕೆಂಡ ನಿಕುಲು ಪಂಡಿನ ಫಲಿಪುಂಡು ದಯಂದಕೆಂಡ ನಿಕುಲ್ ಮಲ್ಪುನ ಅಂಚಿತ್ತನ ಚಾಕ್ರಿ ಅಂಚ ಇಪ್ಪುಂಡು. ಆ ಒಂಜಿ ಸತ್ಯದ ಧರ್ಮದ ಸಾದಿರಿತ್ತಿನಕುಲು ಪಂಡಿನ ಫಲಿಪವನ ಅಂಚಿತ್ತನ ಶಕ್ತಿ ಆ ದೈವಲೆ ಗುಂಡು ಅಂಚಿನದಾಲ ಅನುಭವಲು. ಅವು ಗುತ್ತದಾಕ್ಲಾಗಿ ಭಂಡಾರದಿಲ್ದಾಕ್ಲಾಗಿ ಭಂಡಾರ ಕೊಟ್ಟೋಡು ಗಡಿಯಾಪನ. ಒಕ್ಕ ದುಂಬು ಅಂತ ನಡತೊಂದಿತ್ತಂడి ಗೀತೆ ಒತ್ತನಾಕ್ಲಾಗಿ ಒಕ್ಕ ಮೂಲ್ಯನಾಕ್ಲಾಗಿ ಅತ್ತಿಂದ ಬರ್ಕೆದಾಕಲ್ ಅಂತ ಅಕ್ಲೆಲ್ಲ ಪಡ್ಯಾರ ಕೊಟ್ಟಡಿ ಗಡಿಯಾಪನ. ಹ್ಮ್ ಹ್ಮ್ ಮೂಲಂಚ ಇತ್ತೆ ಗಡಿಯಾಪನ ಗಡಿಯಾಪನಕ್ಲು ಏತ್ ಜನ ಉಲ್ಲೇರು ನಮ್ಮ ನೆಕ್ಟ್? ಅತ್ತೆ ನಾಲೈನು ಗುತ್ತದಾಕಲಿ. ಒಕ್ಕ ಬರ್ಕೆದಾಕಲಿ. 10 14 ಬರ್ಕೆದಾಕಲಿ. 14 ಬರ್ಕೆದಾಕ್ಲಿ ಮಾತೆರೆಗ್ಲ. ಮೂಲ್ಯನಾಕಲಿ. ಆಯ್ತಾ ಸೇವೆ ಮಲ್ಪುನ ಅಕ್ಲೆಗ್. ಬೊಕ್ಕ ಪದಾರ್ಥ ಏನು ಬಣ್ಣದುಂಡು. ಅಂದ್ ಆಕಲಿ. ಅಕ್ಲೆಗ್. ಹ್ಮ್ ಹ್ಮ್ ಮಾತಲ ಆಯಾಯ ಪರಂಪರೆ ಇರ್ದೆ ಬರೊಂದುಲ್ಲೇರಿ ಇನಿವರೆ ಮುಟ್ಟಲ. ಅಲ್ಪ ವಾಲಗದಕ್ಲೆರ್ದ್ ಬತ್ತಿನ ಮಾತಿರ್ಲ. ಮಾಂತಾಡಲ. ಮಾಂತೆರ್ಲ. ಅಲ್ಪ ಒಂಜಿ ಇತ್ತೆ ಬಸವೆ ಉಂಡು. ಆ ಬಸವನ್ನು ತೂಪಿನ ಒಂಜಿ ಪೊರ್ಲು. ಐನ ಏರ್ ಅಲ್ಪ ಸಾಂಕೊಂದಿಪ್ಪುನಿ ಬಸವನ್? ಅವು ದುಂಬು ಇತ್ತದಾಯನ ನೀಲಮ್ಮೆ ಐದು ಇತ್ತದಾಯನ ಅಮ್ಮೆ ಬಾಬೊಂದು. ಹಾ ಹಾ ಅವ ಅಕಲ್ನೇ ಇಲ್ಲಾಡು ಸಾಂಕುನ ಅತ್ತು ಬೂಡುದ ಇಲ್ಲಾಡ? ಅವು ಬಾಣతుడు. ಗೊತ್ತದ ಇಲ್ಲಾಡು. ಗೊತ್ತದಿಲ್ಲ. ಅವಲೇ ಇಪ್ಪುನಿ ಐನ. ಅವಲೇ ಇಪ್ಪುನಿ. ಅಲ್ಪರ್ದು ವರ್ಷ ಗೊರ ವರ್ಷ ಗೊರನ. ಸಂಕ್ರಾಂತಿ ಅಲ್ಲ. ಸಂಕ್ರಾಂತಿ ಇಲ್ಲ ಕನಾಯರುಂಡು. ಅಂಚ ಅದು ಪ್ರತಿ ಸಂಕ್ರಾಂತಿಗ್ಲ ನಿಕುಲ್ಲ ಪಾಯರುಂಡ? ಪಡ್ಡೆ ಊಟ ಬೋಡು. 4 ಡೇಸ್ ಪ್ರತಿ ಸಂಕ್ರಾಂತಿಗ್ಲ. ಪಡ್ಡೆಡ್ಡಿ ಕುಡಮಂದಾಗಿ ಕುಟುಂಬದ ಈ ಗೋಲ್ದಂತಾಗಿ ಪಂಚಪರ್ವಾದಿ ಸಂಕ್ರಾಂತಿ ಅಲ್ಲಿ ಭಂಡಾರ ಜಾತ್ರೆ ಅರ್ಪಣ. ಹ್ಮ್ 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 ಪ್ರತಿ ಸಂಕ್ರಾಂತಿಲ ಬುಡಂದೆ? ಸಂಕ್ರಾಂತಿಲ. ವರ್ಷದ 12 ಸಂಕ್ರಾಂತಿಲ ಪಂಚಪರ್ವೋಗ್ಲ ಪೂರನಿಕುಲು ಇಪ್ಪೊಡೆ. ಅಂದೆ. ಒಂಜಿ ಕಟ್ಲೆ. ಈ ನಮ್ಮ ಪಡ್ಯಾರ ಬೆಟ್ಟದ ಅತ್ತಂದೆ ಇತ್ತ ಬೇತ ಕಡೆತ್ತ ಈ ಕೆಲವು ಎಕಡೊಂಜಿ ಗರಡಿಲೇನ್ ಪೂರ ಪಂಡರ್ ಅವು ಅತ್ತಂದೆ ಒಟ್ಟು ಏತ್ ಕಡೆಕ್ ಈರ್ ಬೇತೆ ಬೇತೆ ಕಡೆಕ್ ವರ್ಷೋಗು ಪೋಪಾರ್? ದುಂಬು ಅದೇ ಮಾರೋರ್ಗು ಮಾರೋರು ದೇವಸ್ಥಾನದ ಅರಮನೆದ ಬೆನ್ನೋಟಿ ಗುಡ್ಡೆ ಮತ್ತು ಅಲ್ಲಿ ಗುತ್ತುಲೇನ ಮುಲ್ಲಂಜನೆ ಗುತ್ತುಲೇನ ಅಂತ ಚಾಕರಿ ಮಲ್ದೇನೆ. ಹ್ಮ್ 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 ಇತ್ತ ಕೊಡಮಂದಾಯ ಅತ್ತಂದೆ ಬೇತೆ ದೈವಗುಲ ಪೋಪುನಾರ್ ಸೇವೆಗ್. ಅಂಚ ಅದು ವರ್ಷ ಇಡೀ ಅಕಲ್ನನೇ ಸೇವೆ ಮಲ್ಪುನಂಚಿತ್ತನಂಜಿ ಯೋಗ. ಈರ್ ಅಪಾಗ ಪತ್ತು ದಿನಂಚಿತ್ತಿನ ಕೋಲ್ಜೀಟಿಗೆ ದಾಲ ಉಂಡ ಇತ್ತೆಲ ಇರ್ಡ ಅತ್ತಂಡ ಅವ್ಲು ಪತ್ತುನೇನು ಅವಲೇ ದಿಯರ್ನ? ಅವು ಎಂಕಲೆ ಅವ್ರು ಕೊಡ್ತೀರಿ. ಎಂಕೆಲ್ಲ ಸಾಧನೆ. ನಿಕಲ್ಡನೆ ಉಂಡು. ಪಂಚಜಿಟಿಗೆ ಮಾತ್ರ ಅವಲೆ. ಪಂಚಜಿಟಿಗೆ ಅವಲೆ. ಅವಲೆ ಅವಲೆ ಪೋದು ಕಟ್ಟೋಡು. ಅಂದ್ ಅಯ್ನ್ ಕೊಣತ್ ದುಂಬು ಕೊಣತ್ ಮಂತ. ತಯಾರು ಮಲ್ತದ್ದು. ಮಲ್ಪುಣ. ಮಲ್ಪುಣಿ. ಒಂಜಿ ಅಲ್ಪದ ನೇಮ ಅಂದ್ ಪನ್ನಗ ಏತ್ ಗಂಟೆ ಇಪ್ಪೊಡು ಆಪುಂಡು? ಏತ್ ಗಂಟೆದ ನೇಮ ಅಲ್ಪ? ನೇಮ ಆಪುಣೆ. ನೇಮ ಆಪುಂಡು. ಇತ್ತ ನಿಕುಲು ಒರ ಅಲ್ಪ ಭಂಡಾರ ಬತ್ತಿನೆರ್ದ್ ಬೊಕ್ಕ ಒಂತೆ ಪೊರ್ತು ಪುರುಸೋತು ಐದು ಬೊಕ್ಕ ಅಲ್ಪ ಪೂರ ಆ ಕ್ರಮಕುಲಾದ್ ಐದು ಬೊಕ್ಕ ಒರ ದರ್ಶನದಾರನೊಟ್ಟುಗು ಕರಿಪುನ ಮಾಣಿನೊಟ್ಟುಗುಲ ನಿಕುಲು ಜಿಟಿಗೆ ಪತ್ತೆರೆ ಉಂಡು. ಐದು ಬೊಕ್ಕ ದೈವ ಆ ಇಸಮಕ್ಕಲ್ನ ಕಟ್ಟಿದ್ದು ಬಣ್ಣಗಲ ಅವು ಪಿರಿನಾಡೆ ಮುಟ್ಟ ನಿಕುಲು ಬೋಡ ಆಪುಂಡು. ಆ ಒಟ್ಟು ಏತ್ ಗಂಟೆ ನಿಕುಲು ಅಲ್ಪ ಸೇವೆ ಇಪ್ಪೊಡು? ಅಲ್ಪ ಅನೇರ ಬೂಲಿಯ ಕೊರ್ದು ಅಂತ ಆಯ್ತಾ ಅದು ಗಗ್ಗಾರ್ಜಿನೆಟ ಒಂಜಿ ಜಿಟಿಗೆ ಪತ್ತೊಂದು ಇಪ್ಪೊಡು. ಒಂಜಿ ಜಿಟ್ಟಿಗೆ ಪತ್ತೊಂದು ಇಪ್ಪೊಡು. ಒಕ್ಕ ಮೂಜಿ ಜಿಟಿಗೆ ಒಕ್ಕ ಪತ್ತೊಂದು ಗಗ್ಗಾರ್ಜಿ ಆನಗ. ಆನಗ. ಒಟ್ಟು ನಾಲ್ ಜಿಟ್ಟಿಗೆನೆ? ನಾಲ್ ಜಿಟಿಗೆ. ನಾಲ್ ಜಿಟ್ಟಿಗೆ. ನಾಲ್ ರಡ್ಡ್ ಪಂಚ ಜಿಟ್ಟಿಗೆನಾ? ರಡ್ಡು ಕೋಲ್ ಜಿಟಿಗೆ. ರಡ್ಡ್ ಪಂಚ ಜಿಟ್ಟಿಗೆ, ರಡ್ಡ್ ಕೋಲು ಜಿಟ್ಟಿಗೆ. ಪಡ್ಡಾರ ಬಿಟ್ಟುಡು ರಡ್ಡ್ ಕೋಲು ಜಿಟ್ಟಿಗೆ, ರಡ್ಡ್ ಪಂಚ ಜಿಟ್ಟಿಗೆ. ನನೊಂಜಿ ಪಂಚ ಜಿಟ್ಟಿಗೆ ಏರ್ ಪತ್ತುನಿ? ಅವು ಮಾಗಣದ ಪಂಚಾಯತಿಗೆ. ಮಾಗಣೆ. ಓ ಮಾಗಣೆ ಅವು? ಅವು ಕರ್ಮಣೆಯಲ್ಲಿ. ಕರ್ಮಣೆಯಲ್ಲಿ. ಕರ್ಮಣೆ. ಅಂಚ ಅದು ಅವು ಒಂಜಿ ಅವು ಆ ಮಾಗಣೆ ದಕ್ಲೆ ಪತ್ತುನ? ಮಾಗಣದ ಲೆಕ್ಕೋಡು. ಲೆಕ್ಕೋಡು ಪತ್ತುನ. ಬಾಕಿದ ಮೂಜಿ ರಡ್ಡ್ ಕೋಲ್ ಜೀಟಿಗೆಲ್ಲ ಒಂಜಿ ಒಂಜಿ ಪಂಚ ಜೀಟಿಗೆಲ್ಲ ಇಡೆಗೆ ಆಯ್ತಾ ಒಂಜಿ ಬೊಕ್ಕ ಕೊಡಿ ಪಾಡ್ನ ಪತ್ತನ ಪೂರ. ಪೂರ ಇಡೆಗೆ. ಇತ್ತೆ ಕರಿನ ಕೊರೋನಾ ಪನ್ಪಿನಂಚಿತ್ತಿನ ಮಾರಿ ಸಿಕ್ ಇಡೀ ಜಗತ್ತಿಗೆ ಬತ್ತನ್. ಒಂಜಿ ಮಾರಿ ಸಿಕ್ ಕೊರೋನಾ ಇಡೀ ಜಗತ್ತಿಗೆ ಬತ್ತಿನಂಚಿತ್ತಿನ ಪೊರ್ತುಡು ಮಾತಾ ದೈವ ದೇವರ್ನ ಗುಂಡಲ ಬೀಗವಾಡಿಯರು ತುಡರದಿಯರ್ಲ ಆತಿಜಿ, ಸಂಕ್ರಾಂತಿ ಕರಿಪೆರ್ಲ ಆತಿಜಿ. ಅಂಚಿತ್ತಿನಲ್ಪ ಮುಲ್ಪದ ಪಡ್ಡೇರ ಬೆಟ್ಟುಡು ಆ ಪೊರ್ತುಡು ಎಂಚ ಆಂಡ್ ತಿಂಗೊಲ್ದ ಸಂಕ್ರಾಂತಿಲು ಪೂರ ಒರಿಂಡ? ಕೊರೋನಾ ಬತ್ತಿನ ಪಗ ಯಾನು ಮಗೆ ಬಂಡಿ ಬಡಿಬಾರ್ದು ಬರ್ಕ ದುಬ್ನಾಡಿ ಎಲ್ಲ ಬಂಗಾಪನ ಮೊಟ್ಟುಗು ಕಾರ್ ದಿನಾಗ ಪೋಣಾಲ್ ಬಂಡೇರಿ ಎದ್ದು ಇತ್ತೇವೆ. ಜಾತ್ರೆ ಅವರ ಬುಡುಪು ಜೇರಿ ಬಂಡೇರಿ ಏರಿಂದು ಎಂದೆ ಏರಿ ಉಂಟಾವನು ಉಂಟಾವನಾಗಲಿಕ್ಕೆ ಉಂಟಾಳು ನಮಾಜ್ ಉಂಟಾವನ ಬುಡ್ಚಿ ಕಟ್ಟಿ ಕಟ್ಟಿದ ಅಪ್ಪನ ಅವಡೆ ಅವೇ ದಿನಕ್ಕೆ ಅವರು ಮಲ್ಲವಾಗಿ ಬಂಡೇರಿ ನಾವು ಪರ್ವ ಮಲ್ಪುಗ ಬೊಕ್ಕ ನೇಮ ಆ ಪೂಜೆ ಪೂಜೆ ಅವೇ ದಿನಕ್ಕೂ ಸುಗೀಡು ಮೂಜು ಹೋಪುನಾನಿ ನೇಮ ಆಪನವು ಆದ ಚಿಂದವಳು ಕಟ್ಟೆ ಕಟ್ಟಲೆ ದುಮ್ಮುಡು ನಡತೊಂದು ಬತ್ತನ ಆವಡು ಬಂಡೆ ಪಕ್ಕ ಹಾವು ಅಸನರಿಗೆ ಪಾನ್ ಮಲ್ತ್ ಬಂಡೇರಿ ಎಲ್ಲ ಬಲಿ ಜಾತ್ರೆ ಆವಡು ಕಟ್ಟಿ ಕಟ್ಟಲೆ ಆಪನವು ಆವಡಿಗೆ ಉಂತಾರ ಬಲ್ಲಿಗೆ ಏರು ಉಂಟವೇರು ಉಂಟವನಗಳಿಗೆ ಉಂಟವಾಡೆ ಆನಿ ಬಂತಿ ಗುರುಪುರದ ಅನೇಕರತ್ತು ಬರಬಿಡ ಅವು ಅಪಾಗ ಬಂದಾರೆ ಅಪಾಗೆಲ್ಲ ಜೈವನೇ ಇಷ್ಟದ ಜೈವನೇ ಹ್ಮ್ ಹ್ಮ್ ಆಪನವು ಕಟ್ಟಿ ಕಟ್ಟಲೆ ಆವಡಿ ಅಲ್ಪ ಪಡ್ಲುಡು ಜಾತ್ರೆ ಆಗ್ತದೆ. ಪೂರ ಬಾರಿ ಪರ್ಲುಡು ಆತನ. ಅವು ಆ ಮಣ್ಣದ ಕಲೆಕಾರ್ನಿಕ ಅಂದ್. ಅವು ದೈವ ದೈವ ಪನ್ಪಾಯಿನೇನ. ಅಂದ್ ಆ ದೈವ ಇರ್ನ ಮುಖಾಂತರ ಅದು ಪನ್ಪಾದು ಆ ಯಾನ್ ಉಲ್ಲೆ ಅಂದ್ ತೋಜಾದು ಕೊರ್ತೇರು. ಬಹುಶಃ ಅವು ಮಾತ ಕಡೆ ಎಟ್ಲ ಆತಿಜಿ. ಆಂಡ ನಮ್ಮ ಈ ಪಡ್ಡಾರ ಬೆಟ್ಟದ ಮಣ್ಣಿಡು ಅವು ನಿರಂತರವಾದ ಸೂರ್ಯಚಂದ್ರ ಇತ್ತಿ ಕಾಲ ಮುಟ್ಟಲ್ಲ ಅಂಚೆನೆ ಒರಿಯೋಡು ಪನ್ಪಿನ ಅಂಚಿತ ನಮ್ಮ ಮಾತ ಭಕ್ತೇರ್ನ ಆಸೆ ಅತೆ. ಅವು ದೈವ ಅನುಗ್ರಹ. ಅಂದ್ ದೈವರ್ನ ಅನುಗ್ರಹ. ಈ ದೈವಾರಾಧನೆಡು ಇನಿ ವಾಲಗದಕುಲು ಕಟ್ಟುನಕುಲು ಜೀಟಿಗೆ ಬತ್ತುನಕುಲು ಅತ್ತ ನನ್ನ ಮೂಲ್ಯಾದಿಗೆ ದಕುಲು ಇಂಚ ಮಾತೆರ್ಲ ಪದಾರ್ಥಿನಕುಲು ಮಾತೆರ್ಲ ನಮ್ಮ ಒಂಜಿ ದೈವಾರಾಧನೆನು ದುಂಬುದ ಮೂಲ ಕಟ್ಲೇಡು ಇನಿತ ಅಂಚಿತ್ತನ ಕ್ಷೇತ್ರೊಲೆಡು ಅವು ಅಂಚಿಂಚ ಒಂದ್ಲಕ ಅವು ನಡತೊಂದುಂಡು. ನಡತೊಂದುಂಡು. ಆಂಡ ಕೆಲವು ಕಡೆಟ್ ಅವು ಆವೊಂದಿಜ್ಜಿ. ದಯಂದು ಕೆಂಡ ಎಂಕೇರೇನು ಬೋಡಾಕ್ಲೇನು ಲೆಪ್ಪುನಿ ಅವು ಈರೆ ಆವಡು ಒಂದಿಜ್ಜಿ. ಏರು ಒಂಜಿ ನಾಲ್ ಕೈಟ್ ಉಣ್ಗಿಲ ಪಾಡ್ದು ನಾಲ್ ಸರಪೊಲಿ ಬಂಗಾರದ ಪಾಡ್ದೆರ ನಮ್ಮ ಅಕ್ಲೇನು ಲೆಪ್ಪುಗ ಅಂಚ ಅದು ಅಜ್ಜಾಲು ಪದ್ಧತಿ ಪೋಯಿನಿರ್ದಾತ್ರ ಈ ವ್ಯವಸ್ಥೆಲು ದೈವಾರಾಧನೆದ ಮೂಲ ಕ್ರಮಕ್ಕುಲು ಹಾಳಾಂಡು ಇಂದು ಒಂಜಾತು ಜನತ್ತ ಭಕ್ತೆರ್ನ ಒಂಜಿ ಬೇನೆ ಉಂಡು. ನೆಕ್ಕದಾದ ಪನ್ಪಾರು ಇಂದು ಸರಿಯಾ ಅಂದ ಒಂದು ಅಂದಾಯಿನಾನ? ಅವು ಅಂದಾಯಿನ ಮಾಂತರು ಹೊಂದಾಣಿಕೆ ದೈವ ಪನ್ಪುನು ಪತ್ತಪ್ಪೆ ಬಾಲೆಡು ಒಂಜಪ್ಪೆ ಬಾಲೆ ಲೆಕ್ಕ ಸೇರಿದು ಈ ಬೇಲೆಯನ್ನು ಪೊರ್ಲುಡು ಚಾಕರಿ ಮಲ್ಪದ ಕೊರಡು. ಹ್ಮ್ ಹ್ಮ್ ಕೊಡ್ನಾಗ ಪತ್ತಪ್ಪ ಬೇಲೆಡು, ಪೆರಿನಾಗ ಒಂಜಪ್ಪ ಬೇಲೆ ಲೆಕ್ಕ ಪೀಚಿಡು ಪೊರ್ಲುಡು ಬೇಲೆ ಅವಡು. ಹ್ಮ್ ಹ್ಮ್ ಇತ್ತೆ ದುಂಬುದ ನಮ್ಮ ಪೂರ್ವ ಹಿರಿಯಾಕಲ್ನ ಕಾಲೋಡು ನಮ್ಮ ಮಡಿವಾಳ ಸಮುದಾಯದಕುಲು ಒಂಜಿ ಮರ್ದದ ಲಕ ಮರ್ದ ಶಕ್ತಿ ಮಾಯಶಕ್ತಿನ ಒಟ್ಟು ಮಲ್ತದು ಒಂಜಿ ಭಸ್ಮ ತಯಾರು ಮಲ್ತೊಂದು ಇತ್ತೇರು ಅತೆ. ಆನೆ. ಐತ ಬಗ್ಗೆ ದಾಲ ಮಾಹಿತಿ ಉಂಡ? ಅವು ದುಂಬು ಮಾತ ಇತ್ತೀನಿ. ತಾರದ ಕೊತ್ತಲಿಗೆ ಮಂತಪ್ಪು. ಕೊತ್ತಾಲಿ. ಅದಕ್ಕೆ ನೆಕ್ಕಿದ ತಪ್ಪು ಮಂತ ಪಾಡ್ದು. ಹೋಯ್ತ ತಪ್ಪು? ನೆಕ್ಕಿದ. ನೆಕ್ಕಿದ ತಪ್ಪು. ಅಂತ ಪಾಡ್ದು ಇನ್ನು ಕಲತದ ದೀಪನು ಅವು ಶುದ್ಧ. ಐಕ್ ಉಜಯ ಭಸ್ಮ ಅಂದ್ ಪುದಾರ್ ಅತೆ. ಅವೆ ಇನಿ ಕೋಡೆ ಅವು ಓಲ್ಲ ನಮಕ್ ಕೇಂದ್ರಲ ತಿಕ್ಕುಜಿ, ಓಲ್ಲ ತಿಕ್ಕಾರಲ ತಿಕ್ಕುಜಿ. ತಿಕ್ಕುಜಿ. ಇನಿ ಬಾಕಿದ ಭಸ್ಮಲು ಜಾಸ್ತಿ ಆಗ್ತದೆ, ಈ ಭಸ್ಮ ತಿಕ್ಕುಜಿ. ಇನಿ ತಿಕ್ಕಂದೆಪ್ಪನಾರ ರಡ್ಡು ಕಾರಣ ಉಂಡು. ಒಂಜಿ ಈ ಸಮುದಾಯ ಒಂದೇನು ಮಲ್ಪುನಲ್ಪ ಒಂಜಿ ಆಸಕ್ತಿ ತೋಜ ಒಂದು ಇಜ್ಜೇರಿಂದ್ಲ ಪನ್ನೊಲಿ ಇಜೆಂಡ ಒಂಜಾತ್ ಜನಕ್ಕೆ ಇನಿ ಕೋಡೆ ವಿಶ್ವಾಸ ಕಳೆ ಒಂದೇರು ಅಂಚ ಅದು ಅವು ಇಜ್ಜಿ. ಇಜ್ಜಿ. ದುಂಬು ಪ್ರತಿ ಒಂಜಿ ಶುದ್ಧದ ಕಾರ್ಯಕ್ಲ ಆ ಭಸ್ಮ ಬಳಕೆ ಒಂದಿತ್ತು. ನಿಕುಲೆ ಬತ್ತದ ಕನತ್ತದು ಆ ಜಾಗಕ್ಕೆ ತಲಿಪು ಮಲ್ತದ್ದು ಶುದ್ಧ ಮಲ್ಪುನ ಅಂಚಿತ್ತಿನ ಕ್ರಮ ಇತ್ತನು. ಇತ್ತೆ ಮರಣ ಪಟ್ಟದ ಪೋನಾಗಲ್ಲ ಕೂಟಪುರ ಆದ್ ಆ ಭಸ್ಮ ಮಲ್ತನ ಇರ್ಬೇಕ ಮೂಜೆಟ್ ಹತ್ತನ ಐನೆಟ್ಟು ಒಂಜಿ ಅಮೆ ಕರಿಪುನ ಅಂದುಂಡು ಅವು ಶುದ್ಧ ಮಲ್ಪುನ. ಶುದ್ಧ ಮಲ್ಪುನ. ಐತ ಕ್ರಮ ಎಂಚ? ಅವು ಭಂಡಾರಿ ಬರ್ತದೆ. ಒಂಜಿ ತಲಿಪು ಅನಕ್ಕೆ ಬೂಜಿಗೆ ತಲಿಪು. ಬೂದಿಗ ಬೊಕ್ಕ ಅದಕ್ಕೆ ದೂಪೆ ಮಲ್ಪೋಡು. ಮೂಜಿ ಪಾಲ್ ಮಲ್ತದೆ. ದೂಪೆ ಮಲ್ಪುನ. ದೂಪೆ ಮಲ್ತದ ಐಕ್ ಒಂಜಿ ತುಳಸಿ ನಡ್ದು. ತುಳಸಿ ನಡ್ದು ಸಾರಲ್ದ ತಪ್ಪು ಅಂತ ಕೊತ್ತುದು. ಗೊತ್ತದು. ಬೊಕ್ಕ ಇಲ್ಲದ ಅಕ್ಲೇನು ಉಂತಾದು ಅಕ್ಲೆಗ್ ಒಂಜಿ ತಲಿಪು ಮಲ್ತದು ಇಲ್ಲಿ ಪೂರ ಶುದ್ಧ ಮಲ್ತದು. ಅತ್ಯಾರ್ಲೇನು ಶುದ್ಧ ಮಲ್ತದು ಅವು ಒಂಜಿ ಕ್ರಮ ಇತ್ತು. ಕ್ರಮ ಇತ್ತು. ಐಡ್ದು ಬೊಕ್ಕ ಈ ಗುತ್ತುದಕ್ಕುಲು ಬರ್ಕೆದಕ್ಕುಲು ಬಾಮದಕ್ಕುಲು ಅಕ್ಲೆಗ್ ಮಾತ ಸಾವು ಕರಿಪುನ ಅಪಗ ಅವಲೊಂಜಿ ದೂಪೆಡ್ ಬಲಸುನ ಮಾತ ಕ್ರಮ ಇತ್ತು. ಇಜಿಂಡ ದುಂಬು ಗೋರಿವ ಅಂತ ಕಟ್ಟುನ ಕ್ರಮ ಇತ್ತು. ಐತ ಕ್ರಮದಲ್ಲ ಗೊತ್ತುಂಡೆ? ದುಂಬು ದುಂಬದ ಕ್ರಮ ಒಟ್ಟು ಕೋಲು ಗುತ್ತದ ಅರಿಬಿರ್ಕೊಂಡು ಅರಿಬಿರ್ಕದಾದ್ರೆ ಮಾಂತ ತಾಳಿಪು ತೀರ್ಥ ಮಾಂತ ತಂದು ಮಾಂತರಿಗಳ ಒಣಸು. ಇತ್ತೆ ಅವು ಮಾಂತರ್ಜಿ ಚಿಲಗೋಮ ಮಲ್ಪನ. ಪಿಂಡ ಬಿಡ್ಪುನಿ. ದುಂಬು ಪಿಂಡ ಬಿಡ್ರ ಇತ್ತಂಡೆ? ಇಜ್ಜಿ. ತಿಲೋಮ ಇತ್ತಂಡೆ? ಇಜ್ಜಿ. ಅವು ರೋಲ ಇಜ್ಜಾನ್ ಇನಿ. ಇತ್ತೆ ಪಿಂಡ ಬಿಡೋಡು. ಇತ್ತ ಪಿಂಡ ಬುಡ್ಜಿಂಡ ಆಪುಜಿ. ಪಿಂಡ ಬುಡ್ಪುನಿ ಕೂಡ ಬೈ ಅಡುಲ ಎಪ್ಪುನಿ. ದುಂಬು ಮಧ್ಯಾಹ್ನ ಅರಿಬಿರ್ಕನ ಎರ್ದು ಬೊಕ್ಕ ಕಕ್ಕೆಗ್ ನುಪ್ಪುದಿಂಡ ಬೊಕ್ಕ ಉಲಾಯಿಲ್ ಎತ್ತಂಡ ಅಡೆ ಮುಗಿನತೆ. ಆಮೇಲೆ ಎಡ್ದೊಕ್ಕ ಕುಟುಂಬದ ಅಡೆ ಸೇರಾಂಡ್ ಅಡೆಗೆ ಮುಗಿಂಡು. 14 ಜನ ಅಲ್ಲಿ. 14 ಜನ ಅಡೆ. ಹಿರಿಯಾಕಲ್ನೊಟ್ಟಿಗೆ. ಹಿರಿಯಾಕಲ್ನೊಟ್ಟಿಗೆ ಬತ್ತೇರು. ಇನಿ ತಿಲೋಮ ಮಲ್ಪೊಡು, ಪಿಂಡ ಪ್ರಧಾನ ಮಲ್ಪೊಡು, ಅವು ಮಾತ ಹೆಚ್ಚಿಗೆಲ್ಲ ಆ ಒಂದು ಪೋತುನು ಒಂದು ನಮ್ಮ ಅತ್ತ ಅಂದಿನೇನು ನಮ್ಮ ಇನಿ ಅನಿವಾರ್ಯ ಪನ್ಪಿನ ಕಾರಣಕ್ಕೋಸ್ಕರ ಇನ್ನು ಆಚರಣೆ ಮಲ್ತೊಂದು ಉಲ್ಲ. ಈ ದೈವಾಲಯದ ಕಟ್ಲೆಡ್ ಆ ಕೊಡಿಯಡಿ ಪಾಡ್ನೆರ್ದ ಬೊಕ್ಕ ಕೆಲವೊಂಜಿ ಅವು ಇಂಚ ಸಿಂಗದನ ಸಿಂಗದನತೆ ಪಾಡ್ನ. ಕೋಲು ಕೋಲು ಗೊತ್ತದ. ಅಂದ್ ಕೋಲ್ ಗೊತ್ತದ ಮಲ್ಪುನ ಅವು ದಾದ ಕ್ರಮ? ಅವು ಒಂಜಿ ಅಟ್ಟಲ್ ಜನ ಮಲ್ತದೆ, ಇಂಚ ಒಂಜಿ ನಾಲ್ ಮಲ್ತದೆ ಏಕೆ. ಅವು ಎತ್ತು ಮೂಜಿ ಅಂತಸ್ತ? ಇಜ್ಜಿ. ಒಂಜಿ. ಒಂಜೆ ಎತ್ತರೋಡು. ಒಂಜಿ ಐತೆ ಆರಿ ಪಾಡ್ನ. ಐಟೆ ಮಲ್ಪುನ. ಒಂಜೊಂಜಿ ಕಡೆಟ್ ಒಂಜೊಂಜಿ ರೀತಿಡ್ ಮಲ್ಪುನ ಅಂಚೆತ್ತನ. ಈರ್ನ ಇಡೀ ವರ್ಷದ ಒಂಜಿ ಎಲ್ಪ ಎಲ್ಪತ್ತೈದು ವರ್ಷ ಈರ್ ದೈವಲ್ನ ಚಾಕ್ರಿ ಮಲ್ತಾರೆ. ಆ ಚಾಕ್ರಿಡ್ ಇರೆಗ್ ಮಸ್ತ್ ಖುಷಿ ಕೊರ್ತಿನ ಸಂಗತಿ ನಿಖಲ್ನ ನಾಲಾಯ್ದ ಕೊಡಿಟ್ಟು ಆ ದೈವಲು ಆ ಧರ್ಮದ ನುಡಿಕ್ಲೇನು ನಾಲ್ ಜನಕ್ಕೆ ಎಡ್ಡೆ ಅಂಡ್ ಒಂಜಿ ದಿಂಜಿ ಉಡಾಲ್ಡ್ ಪಂಡ ನಾವು ಖಂಡಿತವಾದ್ಲ ದೈವಲ್ನ ಅನುಗ್ರಹ ಎಂಕಲಂಚಿತನ ಜೋಕುಲೆಗ್ ಜವನೇರೆಗ್ ಪೂರ ತಿಕ್ಕೆರೆ ಸಾಧ್ಯ ಉಂಡು. ಅವು ತಿಕ್ಕೊಡು ಅಂಡ ಅತ್ತ ನನ್ನ ಇನಿ ಮಲ್ಪ ಏರ್ ಚಾಕ್ರಿ ಮಲ್ತೊಂದುಲ್ಲೇರು ಅಕುಲ್ಲ ಅಂಚ ಆವಡು ಉಂದಾಂಡ ಅಕುಲು ಎಂಚ ಇಪ್ಪೊಡು, ಅಕಲ್ನ ನಡತೆ ಪಾತೆರ್ನ ರೀತಿ ಎಂಚ ಇಪ್ಪೊಡು? ಬಾರಿ ಕ್ರಮೊಟ್ಟು ಇಪ್ಪೊಡು. ಕ್ರಮೊಟ್ಟು ಇತ್ತది. ಪಟಕು ಬೋಲ್ಪು ನೀರು ಕೈ ಮುಗಿದು ಚಾಕರಿ ಮಲ್ಪ ಅಂದ್ಕೊಂಡು ಹೋಗ್ಬಿಡು. ಬಾಕಿದ ದಿನ ಇತ್ತ ದೈವನ ಚಾಕ್ರಿ ಮಲ್ಪನ ಒಂಜಿ ವಿಭಾಗ. ಬಾಕಿದ ದಿನ ಎಂಚೆಪ್ಪೊಡು ಅಕಲ್ನ ಪಾತೆರಲು, ಅಕಲ್ನ ನಡವಳಿಕೆ, ಅಕಲ್ನ ವ್ಯಕ್ತಿತ್ವ? ಅವು ಇತ್ತೆ ಮಾತ ವ್ಯತ್ಯಾಸ ಮಾತ ಬಂದು ಪೂರ ನಂಕೈನಿ ಅಂಚ ತಿಂಚ ಹೆಚ್ಚ ಪಣದಲ್ಲ ಇಜ್ಜಿ. ಅಕಲಿಗೆ ದೈವನೇ ಬುದ್ಧಿ ಗೇನ ಕೊರೊಡು. ಕೊರ್ದು ಬುದ್ಧಿ ಕೊರೊಡು. ಸರಿಯ ಒಂದು ಓಡಾತಿ. ಅವೆ ಇನಿಕೋಡೆ ಅಂಚಿತ್ತಿನ ಒಂಜಿ ಕಾಲಘಟ್ಟಡುಲ್ಲ. ಒಂಜಿ ನಂಬಿಕೆ, ಒಂಜಿ ನಿಕಲ್ ಅಂಚಿತ್ತಿನ ಒಂಜಿ ಹಿರಿಯಾಕುಲು ಆ ಒಂಜಿ ಬಾರಿ ಕ್ರಮುಟ್ ಆರಾಧನೆ ಮಲ್ತಿನ ನಂಬಿಕೆ ಒಂಜಿ ಭಾಗ ಅಂದಾಂಡ, ನನೊಂಜಿ ಮರ್ಗಿಲ್ಡ್ ಒಂಜಿ ಆಡಂಬರ ಮಾತೆಕಲ ದುಡ್ಡು ಉಂಡು ಪನ್ಪಿನ ಅಂಚಿತ್ತಿನ ಆತನ ಯಾನು ಮಲ್ಪೆ ಅಂದ್ ಪನ್ಪಿನ, ಯಾನು ಕೊರಿಯ ಅಂದ್ ಪನ್ಪಿನ ಒಂಜಿ ಮರ್ಗಿಲ್. ಅಂಚಾದ್ ಮುಲ್ಪ ಅಗತ್ಯ ಒವ್ಬೋಡಾಯಿನಿ ಇಂದ್ ಮುಲ್ಪ ಅದು ಒಟ್ಟು ಇಡೀ ತುಳುನಾಡು ನಮ್ಮ ಮಾತೈತೆ ಇಲ್ಲದ ದೈವಾಲ ಆದಿಪ್ಪು, ಗ್ರಾಮದ ಆದಿಪ್ಪು ಅತನ ಕ್ಷೇತ್ರದ ಆದಿಪ್ಪು, ಒಂಜಿ ಆರಾಧನೆ ಎಂಚ ಬೋಡು ಪನ್ಪಿನವು, ನನ್ನ ದುಂಬುಗೆ ಎಂಚ ಒರಿಯೋಡು, ನೆನ ಎಂಚ ಒರಿಪಾವ್ನಿ? ಅವು ಮಾತ ಅಕಲೆ ಬುದ್ಧಿ ಕೊರ್ದು ಮಲ್ಪಡ ತಂದೆ ಹೆಚ್ಚ ಪಂಡಿದಿ ಮಲ್ಪಡ ಆ ಒಂದು ಹ್ಮ್ ಹ್ಮ್ ಅಕಲೆ ಬುದ್ಧಿ ಕೊರ್ದು ಆ ಒಂದು ಬೋಡು ಪಂಡಿದಿ ಹೆಚ್ಚ ಮಲ್ಪಡ ಆ ಒಂದು. ಇನಿ ಕ್ಷೇತ್ರನ್ ಬುಡ್ದು ಇತ್ತ ಇಲ್ಲೇ ಚಿಡಿಪುರ ನಿಕುಲ್ ತೂಪಾರ್ ಅಲ್ಪ ಈ ಪಾರಿ ಪನ್ಪುನ ಗಂಟೆ ಗಟ್ಲೆ ಪನ್ಪಿರು, ಬಾರಿ ಉದ್ದ. ನಿಖಲ್ನ ಕಾಲೋಡು ಆತ ಮಾತ ಇತ್ತಂಡ? ಇಜ್ಜಿ ಇಜ್ಜಿ. ಈ ಕ್ರಮದಂತೆ ಆ ಮೂಲು ಮಾರೂರು ಕಂಡಿಗರ ಅಸ್ತ್ರನೇರ್ನಾಗಲಿ ಆ ಕಲತೆ ಇತ್ತೇ ಉಂಡು. ದೈವ ಅಕಲೆ ಬಂದರು. ಬಾಕಿದಕಲೆ ಬಂದು ಅಧಿಕಾರ ಇಜ್ಜಿ. ಇಜ್ಜಿ. ಆಕಲಿ ಕಲಾಟೆ ಇತ್ತೇ ಉಂಡು. ಆಕಲೆ ಬಂದರು, ಆಕಲಿ ಇಜ್ಜೆಯನ್ನು ಬಾಕಿದಕಲಿ ಬಂದಳಿ. ಹ್ಮ್ ಹ್ಮ್ ಮೂರು ರೆಡ್ಡು ಕಂಡಿಗ. ಮಾರೋರು ಕಂಡಿಗ, ಏನೋರು ಕಂಡಿಗ. ಹಾ ಹ್ಮ್ ಹ್ಮ್ ರೆಡ್ಡು ಅಸ್ತ್ರನೇರ್ನಾಗಲಿ. ದೊಡ್ಡ ಸಣ್ಣ ಮೂಲು ನಮ್ಮ ಕ್ಷೇತ್ರಡು. ಅವೆ ಕೆಲವು ಕಡೆಟ್ ಇನಿ ಅವು ಬಾರಿ ಆತ್ ಜನಕ್ಕಲೆಗ್ ಕೆಲವರೆಗ್ ಅನಿವಾರ್ಯವಾದ ಬೋಡು ಇಂಚಿತ್ತಿನ ಅಕುಲೆ ಬೋಡು ಈತ ಪನೋಡು ಲೆತ್ತಿ ಬೊಕ್ಕ ಪನೋಡು ಅಕುಲೆ ಇಲ್ಲದ ಅಕುಲು ಪನ್ಪೇರಿ. ಆಂಡ ಅಂದು ದುಂಬುದ ಕಾಲಗು ತುಯರ ಬೊಂಡ ಅವು ಇಜ್ಜಾಂಡ್ ಇಂದು. ಆಂಡ ಇನಿ ಮಧ್ಯಸ್ಥ ನಕಲ್ನ ಅಗತ್ಯ ಉಂಡಾ ಇಜ್ಜಾ ಅಂದ್ ಇನಿತ ಕಾಲಗು? ಮಧ್ಯೆ ಸೇರಿನಾಗಲಿ ಬೋಡು. ಅಗತ್ಯವಾದ ಬೋಡು. ಅಗತ್ಯ ಆದ ಬೋಡು. ದಾಯ ಬೋಡು ಉಂದು? ಅವು ದೈವ ಅನುಗ್ರಹ. ಅಕಲೆ ಒಂಜಿ ಪನ್ಪುನ ಅಕಲೆ ದೈವಗು. ದೈವಗು. ಮಾಂತಾಡ್ಲ ಪನರೆ. ಪನೆರೆಜ್ಜಿ. ಅವ ಕಟ್ಟುಕಟ್ಲೆ ಅವರ ಇರ್ತದೆ. ಸುರತ ಅವು ಗುಂಡಿಯಲ್ಲಿ ಕೊಡಂಗೆ ದೇವಜಲ ಬರಿಕೆಯಲ್ಲಿ ಇತದ ನಾ ಎಲ್ಲಿ ಅಜ್ಜಿ ಮಾತ ಜೈಲು ಬರ್ತದೆ ನೇಮಗಟ್ಟದಿ. ಭಾರಿ ಭಾರಿ ನೋಡಿ ಕಟ್ಟಾಯನ. ಹ್ಮ್ ಹ್ಮ್ ಗುಂಡಿಯಲ್ಲಿ ಕೊಡಂಗೆ ದೇವಜಾಲ ಬರಿಕೆಯಲ್ಲಿ ಅಲ್ತಿಳಿ ಅಂಗರಗರಿಯ ಕಡತದೆ ಕುಡಮಾನಿ ಬರಿಕೆಗೆ ಹೋಗ್ತನು. ಕುಡಮಾನಿ ಬರಿಕೆಯಲ್ಲಿ ಮೂಲೆಗುಂಜ ನಾಡುವರು, ಭೂತನಾಡಿಗೇರಿ, ಭೂತನ ಸೊಡವೇರಿ, ಮುರ್ತಮಯ್ಯದ ಬಲಿಗರಿಗೇರಿ. ಮುರ್ತಮಯ್ಯದ ಏರೆಲ್ಲ ಗೊತ್ತಿದ್ದಾನೆ. ಹ್ಮ್ ಹ್ಮ್ ಐದು ನನ್ನ ಜೋಗದ ಬಲಿ ತನುವೆ ಪಡ್ಡಿಡಿ ಗೊತ್ತುಡು ಜಂತ್ರಿ ಮಾದ ಬಾಕ್ಯಾರಿ ಮಾಯದ ಮರಿ ಜೋಗದ ಪಿದಿ ಪಿದಿಯ ಕೈ ಕಂಜಿ ಒಪ್ಪ ತಪ್ಪ ಮೇಪದನ್. ಹ್ಮ್ ಹ್ಮ್ ಇನ್ನು ದಾಯದ ತೆರಿಗೋಡು ಪಂಡ್ರೆ ಅಷ್ಟನೇ ಸಾರಿ ಪಾಡ್ದು ತೂನಾಗ ದೈವ ಬರ್ತದೆ. ದೈವ ಬರ್ತದೆ ಒಪ್ಪಿತ್ತನೋಡಂಡ ಕಲ್ತೇಡು ಬೈಯಾಗ ಬೈಯಾಡು ಕಲ್ತೇಳಿ ನರಮನೆ ಮಂಡೆ ಮಾರಿ ಕೈಕಂಜಿ ಕುಂಟಿ ಗುತ್ತ ನೀರು ಕುಡ್ಕೊಂಡ ಎಂಗಳು ದೈವತ್ತನ ಒಪ್ಪಿತ್ತು ಅಂದೇರಿ. ಪಂಡಿನಾಲ ದೊಂಡಡೆ ಒಡಂಡ ನರಮನೆ ಮಂಡೆ ಮಾರಿ ಕೈಕಂಜಿ ಕುಂಟಿ ಗುತ್ತ నేర్పు కొట్టిన దైవం. ತೋಜಿನ ಮಾರಿ ಬಾರೋಡು ಬಾರ ಎನ್ಮದಿನ ತಾರಿ ಪಿರಬತ್ತನ ಎಂಗಳು ಜಂತ್ರಿ ಮಾಲೆ ಬಾಕಿ ದೊಂಪ ಬಾಡು ದೊಂಪದ ಬಲಿ ಕೊಟ್ಪ ಅಂಟೇರಿ. ಕಮ್ಮಿ ಅಂడి ನೆಂಪುನಿ ಪಿರವರಿ ಪೀಳಿತ ಬಯಲಕ್ಕಾಯಿ. ಪೀಳಿತ ಬಯಲಕ್ಕನಗ ಪೀಳಿನ ನಾಸಿ ಮಲ್ಪಡು ಬಂದು ಪೆಂಜ ಮೂಜಿ ಕೊಡ್ದಾಗಲೇ ಸೇರಿದು ಕಾಡು ಬೊಂಡದ ಏರಿ ನಡುಮಾದ ಕಾಪು ಪುಡಬೋ ಹೆಬ್ಬದ. ಕಾಡು ನೀರು ಪಿರವಡಿ ಪಿಲಿಸೋಡ ಪಿರವೈತಿ ಕಾಡು ಬಂಟದ ಎನ್ನಕ ಕೈತಲಡ್ಡು ಪಿಲಿ ಮಾರ ದೈವ ಮಾಡ್ತಾರೆ. ಕೂಡಿನಾಗಲಿ ಪಿಲಿಯುಡಾನ ಬೊಕ್ಕ ದೊಂಪವಾಡು ದೊಂಪದ ಬಳಿ ಎಂಟ್ರಿ ಮಾದ ವಾಕ್ಯ ಅದು ಕರಿಯೇ. ಅವು ಆ ದೈವದ ಹುಟ್ಟುಕಟ್ಟಡು ಬತ್ತಿನ ಅಂಚೆತ್ತನ ಒಂಜಿ ಕಟ್ಲೇಲು ಐಡ್ದು ಬೊಕ್ಕ ಈ ನಮ್ಮ ಪಡ್ಯಾರ ಬೆಟ್ಟುಗು ಬತ್ತದ ಕುಲ್ಲುನ. ಪಡ್ಯಾರ ಬೆಟ್ಟುಗು ಬತ್ತದ ಅಪ್ಪ ಕುಲ್ಲುನಿ? ಪಡ್ಡೇರು ಬೊಟ್ಟಗು ಪಡ್ಡೇರಿ ಭಂಡಾರದಲ್ಲಿ ಅದು ಬಲಿದಿತ್ತು ಒಂದು. ನಾನ ಯಾನು ಎತ್ತರ ಸ್ಥಳ ಪಡ್ಡೇರಿ ಬೊಟ್ಟಗು ಪೋಪೆಯನ್ನು ಪಡೆದು ಪಡ್ಡೇರಿ ಬೊಟ್ಟು ಬೆಳತಕಾರ ಇಷ್ಟವಾಗಿ ಹೋಗುದನು. ಹ್ಮ್ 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 ಅಲ್ಪಾರ್ದು ಬೊಕ್ಕ ತುಳು ರಾಜ್ಯದ ನಾಲ್ ದಿಕ್ಕುಗಳ ದೈವ ಆ ಪಸರಣೆ ಒಂದು ಪೋಪುಂಡು. ತನ್ನ ಕಲೆ ಕಾರಣಿಕನ್ ಮೆನ್ಕ ಅದೊಂಜಿ ರಾಜ್ಯದ ಅಧಿಕಾರನು ಪಡೆಯೊಂದು ಬರ್ಪುನ ಅಂಚಿತ್ನ ಒಂಜಿ ಸತ್ಯತೆ. ದೊಡ್ಡವಾಡಿ ಜಾಗಡು ದುಂಪವಾಡು ದುಂಪದ ಬದಿ ಕೊರಡು ಅಂತ ಕೆಲವು ಕಡೆ ಇಟ್ಟು ಮಾತನಾಡ್ತಾನೆ. ಸುದೀರ್ಘವಾದ 75 ವರ್ಷ ತನ್ನ ಪ್ರಾಮಾಣಿಕವಾದ ಸತ್ಯ ಧರ್ಮಡ್ ನಡುತೊಂದು ಬಹುಶಃ ಇಡೀ ಊರುದಕಲ್ನ ಒಂಜಿ ಪ್ರೀತಿನ ಪಡೆಯಿನಂಚಿತ್ತಿನಾರು ವೀರಪಜ್ಜೆರಿಂದೆ ವೀರನ ಬಾರಿ ಕೊಂಡಾಡುವೇರು. ಮಾತಗಡಿಟ್ಲ ಒಂಜಾತು ಜನಕ್ಕೆ ಗುರುವಾದ ಅಂಚತ್ತು ಇಂಚ ನಡಪೊಡು ಪನ್ಪಿನ ಅಂಚಿತ್ತನ ಒಂಜಿ ನಡೆ ತೋಜಾಯಿನ ಅಂಚಿತ್ತನ ಮಾರ್ಗದರ್ಶಕಿರ್ಲ ಅಂದ್ ಇನಿತಾತು ದಿನೊಟ್ಟು ನಮ್ಮ ಕುಡ್ಲದ ಈ ಮದಿಪುದ ಎಗ್ಗೆಡು ಕುಲ್ಲುದು ತನ್ನ ಅನುಭವವನ್ನು ಪಟ್ಟೊಂಡಾರು. ಅವೇ ತಂದೆ ಕಾಲೆ ಕಾರ್ಣಿಕದ ಕ್ಷೇತ್ರವಾಯಿನ ಚಿತ್ರನ ಪಡ್ಯಾರ ಬೆಟ್ಟದ ಆ ಮಣ್ಣ ಮಹಾತ್ಮೇನು ಆ ಸ್ಥಳ ಸಾನ್ನಿಧ್ಯದ ಅಲ್ಪ ಚಾಕ್ರಿನ ಮಲ್ತಿನ ಚಿತ್ರನ ಸೇವೆನು ಮಾತ ಬಾರಿ ಪೊರ್ಲುಡು ಕೊಂಡಾಡೊಂದು ಬತ್ತಾರೆ. ಇರೆಗ್ ನಮ್ಮ ಕುಡ್ಲದ ಪರವಾದ ದಿಂಜಿ ಬಿಡಲ್ದ ಮೋಕ್ಯದ ಸೊಲ್ಮೇಲನ ಸಂದಾವೊಂದುಲ್ಲ. ಅಕೇರಿಗ್ ಈ ನಮ್ಮ ವೀಕ್ಷಕರಿಗೆ ನಮ್ಮ ಟಿವಿಡು ಕುಲ ಒಂದು ತೂಪಿನ ಅಂಚಿತ್ತಿನ ಬಂಧುಲೆಗ್ ಒಂಜಿ ರಡ್ಡ್ ಪಾತೆರ ಇರ್ನ. ದೈವ ಅನುಗ್ರಹಗಳು, ಈ ಜಾಗದ ಸತ್ಯದ ಅನುಗ್ರಹಗಳು, ಈ ಜಾಗದ ಹಿರಿಯಾಕಲ ಧರ್ಮಗಳು, ಧರ್ಮದೈವದ ಚಾಕರಿ ಕೊಲ್ಲುನು ಮಲ್ಪವನ ಯೋಗ್ಯ ಭಾಗ್ಯನು ಅಕಲ್ ಕೊರಡು ಪನ್ಪುನ ಒಂಜಿ ಪ್ರೀತಿ ಭಾವನೆ ಕೊರಳುಡು ನೆರವೇರಿಸ ಕೊರಡು. ಮೋಕೆದ ಬಂಧುಲೆ, ಇನಿತ ಮದಿಪುದ ಪಾತ್ರ ಕಟ್ಟೆತ್ತ ಈ ಎಗ್ಗೆಡು ವೀರಪ್ಪ ಮಡಿವಾಳೇರು ತನ್ನ ಅನುಭವಗಳನ್ನು ಪಟ್ಟೊಂಡಿರು. ಬಹುಶಃ 95 ವರ್ಷ ಪ್ರಾಯಡು 75 ವರ್ಷ ನಿರಂತರವಾದ ಕೊಡಮಂದಾಯನ ಚಾಕ್ರಿಮಾನ್ಯರಾದ ಸೇವೆ ಮಲ್ತಿನಾರು. ನಿರಂತರವಾದ ದೈವಾರಾಧನದ ಕ್ಷೇತ್ರ ತನ್ನ ಅನುಭವಲೇನು ಅವು ಅನುಭವ ಕೇವಲ ಪಾತೆರಡು ಕೊರ್ಪಿನವತ್ತು ಅನುಭವಿಸವ ನಾವು ಪಂಡ ಆರು ಪಾತೆರ್ನಗರ ನಂಗೆ ತೆರಿದು ಬರ್ಪುನ. ಬಹುಶಃ ಆ ಪಾತೆರಡ ಸಾಲರೆಗೆ ತಿಕ್ಕಂದ ಅಂಡ ಅರಡ ಆತ ಅನುಭವಲುಲ್ಲ ಆತ ಸತ್ಯ ಆತ ಧರ್ಮದ ನಿಷ್ಠೆ ಅರಡ ಉಂಡು. ಈ ನಿಷ್ಠೆ ನಂಗೆ ಮಾತೆರೆಗ್ಲ ಒಂಜಿ ಆದರ್ಶ ಅಂಚಾದ ಇನಿತ ಈ ಪಾತೆರಗತ್ತೆತ್ತ ಈ ಯಜ್ಞನ ಇನಿಕ್ ಮುಕ್ತಲೆದ ಚುಕ್ಕಿದ್ದು ಒಂದುಲ್ಲ ಮೋಕೆದ ಸೊಲ್ಮೇಲು.